ಎಸ್ ಇದು ಜೈತಮರನಿ ಟ್ರೈಲರ್ ಬರ್ತನು ಜನಕ್ಕಲ್ಲಿ ನಾನು ಕಮೆಂಟ್ಸ್ ತೂಯೆ ದಾದೆ ರೂಪೇಶ್ ಟ್ರೈಲರ್ ಡೇ ಇಡೀ ಕತೆ ಅನ್ಪಂತಾರೆ ನನ್ನ ಪಿಕ್ಚರ್ಗೆ ಏರು ಬರ್ಪೇರಿ ಈಗ ಆತು ಗೊತ್ತಾಪುಜ ಇರ್ನ ಪಿಕ್ಚರ್ ಈರೇ ಈ ತಪ್ಪು ಅಂತ ನೆಂಚಾನ್ ಎನ್ನ ಒಂಜಿ ನೇರ ಕ್ವಶನ್ ನಿರ್ದೇಶಕರು ನಿಜವಾದ ಕತೆ ರಿವೀಲ್ ಮಂತದಾರ ಇರೋ ಎಡ್ಡ ಪ್ರಶ್ನೆಗೆ ನೀರು ಸತ್ಯ ಸುಮಾರು ಜನ ಯಾಲ್ನ ಪನ್ಪನ ಕೇಂಡೆ ಕಮೆಂಟೆಡ್ ಮಾತ್ರ ಮಸ್ತ್ ಸ್ಟೋರಿ ಪಂತರಿ ನಾನು ಒಂಜಿ ಅರ್ಥ ಆಯ್ತು ನೋಡು ಆ್ಯಕ್ಚುಲಿ ಈತ ಸರ್ಕಸ್ ಆಯ್ಬೊಕ್ಕ ಎನ್ನ ಪ್ಲಾನ್ ಇತ್ತೀನಿ ಎಂಕೊಂಚೂರು ಡೈರೆಕ್ಷನ್ ಒಂದು ಬ್ರೇಕ್ ಕೊಡ್ದು ಒಂದು ಆ್ಯಕ್ಟಿಂಗ್ ದಂಚಿ ಒಂದು ಪೋಡು ಬಿಕಾಸ್ ಡೈರೆಕ್ಷನ್ ಬಂದಾಗಿರಲಿಲ್ಲ ಸರ್ಕಸ್ ಆದ್ರೆ 2.5 ವರ್ಷ ಒಂಬತ್ತು ಒಂಜಿ ಸಿನಿಮಾ ಮಲ್ತೀನಿ ಅಂತೇಳು ಯಾನ್ ಏಪಲ್ ಎನ್ನು ಇದು ನಮ್ಮ ಮನ್ಪುನ ಮಿಸ್ಟೇಕ್ ನಮ್ಮೆಡ್ದು ಮಿತ್ತದೆ ಅಂತೂದೇ ಎನ್ನು ನೇಪಲ್ಲ ಅಯ್ಯೋ ಎಂಡ ಅವು ಇಜ್ಜು ಮಾರ ಎಂಡ ಮಲ್ಲ ಗಾಡಿ ಇಜ್ಜು ಮಾರ ಎಂಡ ಮಲ್ಲೆಲ್ಲಿ ಇಜ್ಜು ಮಾರ ಎಂಡ ಬಾಡಿಗೆದಿಲ್ಲಡುಲ್ಲ ಎಂಡ ಅವು ಇಜ್ಜು ಒಂದು ಇಜ್ಜು ಬಟ್ ನಮ್ಮಂಚಿನ ಒಂಜಿ ಲೈಫ್ ತಿಕ್ಕೊಂಡು ಎಷ್ಟೋ ಜನ ನಟ್ಟೊಂದು ಸ ಒಂಜಿ ರೂಪೇಶ್ ಲಕ್ಕೆ ಒಂಜಿ ಆಂಡ ಯಾವನೇತೋ ಜನ ಪನ್ಪೇರು ಎನ್ನೊಂಜಿ ಅವು ಎಡ್ಡ ಹ್ಯಾಬಿಟ್ ಗೊತ್ತುಜಿ ಬ್ಯಾಡ್ ಹ್ಯಾಬಿಟ್ ಅಂದು ಎಂಕೆ ಒಂಜಿ ಒಂಜಿ ರೀಲ್ ಕಡ ಬಿಡುವರು ಇದು ನಾವು ರೀಲ್ ಚೆಕ್ ಮಲ್ಪ ಪಿನ್ ಟು ಪಿನ್ ಹೆಂಗೆ ಪರ್ಫೆಕ್ಟ್ ಆವಡು ಬಂದಾಗ ಮ್ಯೂಸಿಕ್ ಡೈರೆಕ್ಟರ್ ಅಂಚ ಪನ್ಪೇರ ಗೊತ್ತು ನಮ್ಮ ಇಂಚ ಫಾರ್ ಎಕ್ಸಾಂಪಲ್ ಈ 3 ಸೆಕೆಂಡ್ ಒಂಜಿ ಬರ್ಬಿಡತ್ತೆ ಅವು ಆತ ಮಜಾ ಕೊಡೊಂದಿಜ್ಜಿ ಸೊ ಈ 15 ಸೆಕೆಂಡ್ 20 ಸೆಕೆಂಡ್ ಉಂಡತ್ತೆ ಅವು ಒಂಚೂರು ಇದು ಡೀಟೇಲಿಂಗ್ ಏರ್ಲ ಕಿರಿಕಿರಿ ಮನ್ಪೇರ ಗೊತ್ತುಜ್ಜಿ ಇಡೀ ತುಳುನಾಡದ ಕುಲ್ ಕಾತೊಂದು ಪುನಃ ರೂಪೇಶ್ ಶೆಟ್ಟರ್ನ ಮದಿಮೆ ಜೈ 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 ಪನೊಂದು ಇನ್ನಿತ ಸಂದರ್ಶನ ಶುರು ಮಂತೊಂದುಲ್ಲೆ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತ ವೀಕ್ಷಕರಿಗೆ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಇನ್ನು ವಿಶೇಷವಾಯಿನಂಚಿನ ಸಂದರ್ಶನ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟರ್ನ ಮಟ್ಟಿಗೆ ತೆಗೆದಿರು ಜೈ ತುಳು ಸಿನಿಮಾ ನವೆಂಬರ್ 14ನೇ ತಾರೀಕಿದಾನಿ ಬಿಡುಗಡೆ ಒಂದುಂಡು ತುಳು ಭಾಷೆಡ್ ಬರೋದು ಪುನಃ ಬಹು ನಿರೀಕ್ಷಿತ ಬೊಕ್ಕ ಹೈಯೆಸ್ಟ್ ಜನಕುಲು ಕಾತೋದು ಕುಲ್ದಿನಂಚಿನ ಸಿನಿಮಾ ಅಂತ ಪನ್ನೊಲಿ ಐತ ಬಗ್ಗೆ ಪಾತಿರ್ರೆ ನಿರ್ದೇಶಕರ ಮಟ್ಟಿಗೆ ರೂಪೇಶ್ ನಮಸ್ತೆ ಸೂರಜ್ ಬಾಯ್ ಏನ್ ಚೊಲ್ಲರ್ಗೆ ಯಾನ್ ಸೌಖ್ಯ ಬಟ್ ಇರ್ನ ಗಡಿಬಿಟಿ ಅಂತೂದು ಎಂಕುಲು ಗಡಿಬಿಡಿ ಅಂದುಲ್ಲ ಎಂಚಿನ ಅಂದು ಕಾಂಡೆ ದುಬೈ ಬೈಯ ಕುವೆಟ್ ಮನದಾನಿ ಮೈಸೂರು ಇಮೇಟ್ ಕೂಡ ಗೋವಾ ಪೋಯರ್ ಸೂರಜ್ ಬಾಯ್ ಒಂದು ಮಾತು ಯಾನ್ ಎಂಜಾಯ್ ಮಲ್ಪೇದು ಯಾಕಂತ ಪಂಡ ಯಾನ್ ಎಥೋ ಸಿನಿಮಾ ತೂತೆ ಜನ ಇಜ್ಜಂದೆ ಜನ ಬರ್ಪಾರ ನಿದ್ರೆ ಗಜೇರ್ ನಾವು ಅದನ್ನ ಜನ ಬರಡು ನಮ್ಮ ಒದ್ದಾಟ ಮಲ್ತಿ ನಾವು ಅವು ಮಾತು ಐತ ನಡುಟು ಐತ ಅದನ್ನ ಐತ ಎಡಿಟ್ ಅದನ್ನ ಐನ್ ಕಂಪೇರ್ ಮಾಡ್ಬಿಡಾಗ ಅಂದು ಮಾತಾದಿಕ್ಕಿಡ್ಲ ಜನ ಉಳ್ಳಿರು ಮಾತಾದಿಕ್ಕಿಡ್ಲ ಜನ ಎಕ್ಸ್ಪೆಕ್ಟ್ ಮಾಡ್ತಿರು ಮಾತಾದಿಕ್ಕಿಡ್ಲ ಸಪೋರ್ಟ್ ದಿಕ್ಕೊಂದುಂಡು ಸಿನಿಮಾ ಮಲ್ಲ ಲೆವೆಲ್ಗೆ ಪೋಂದುಂಡು ಒಂದು ಎತ್ತೋ ದಿನ ನಿದ್ರೆ ಇಜ್ಜಂದೆ ಬಟ್ ಒಂದು ಮಲ್ಲ ಸಂಗತಿ ಇತ್ತು ಬಿಕಾಸ್ ಒಂಜಿ ಫಿಲ್ಮ್ ಮೇಕರ್ಗೆ ಒಂದು ಜಾತ್ರೆ ಸೊ ಮೂಲು ನಿದ್ರೆ ಬೋರ್ಡ್ ಅಂದು ಒಂಜಿ ವ್ಯಕ್ತಿಯಿಂದ ಬಂದಾಗ ಮನುಷ್ಯಂದ ಬಂದ ನಿದ್ರೆ ಬೋರ್ಡ್ ಅಣ್ಣ ಒಂಜಿ ಕಲಾವಿದಿಂದ ಬಂದಾಗ ಇಂಚಿನ ದಿನಕ್ಕೆ ನಮ್ಮ ಕಾಪುನು ಆಯ್ತು 14 ತಾರೀಕಿಗೆ ಏತ್ ಜಾಸ್ತಿ ಜನಕ್ಕೆ ರೀಚ್ ಆಪುನು ಐತೆ ಮಿತ್ತ ಸಿನಿಮಾದ ಭವಿಷ್ಯ ಒಪ್ಪುನು ಸೊ ನಮಗೆ ಏತ್ ಮಂತಲ್ಲ ಯಾವ ಜೊತೆ ಯಾನು ಕೆಲವ್ರು ಬಂದ್ಬಿಟ್ಟು ಎಡ್ಡೆ ಪ್ರಮೋಷನ್ ಆತನ ಮಾರ ಅಂದ್ಬಿಟ್ಟು ಹೆಂಗೆ ನನ್ನಲ್ಲ ಇಜ್ಜು ಮಾರ ಕೆಲವು ಮಲ್ದ ಜನ ಕೆಲವು ದಿಕ್ಕು ರೀಚ್ ಆದ ಜನ ಆಯ್ತಾ ಮೈಸೂರು ಅದು ಶಿವಮೊಗ್ಗ ಅದು ಪೌಲ್ ದಾಳ ಮಲ್ದ ಜನ ನನ್ನದಲ್ಲ ಮಲ್ಪುಡ ಹೆಂಗೆ ಏತ್ ಮಂತಲ್ಲ ಕಮ್ಮಿ ಆಪುಡ ಆ್ಯಕ್ಚುಲಿ ಎಸ್ ಇತ್ತ ಜೈ ಸಿನಿಮಾ ಅನೌನ್ಸ್ಮೆಂಟ್ ಅಂಡ್ ಯಾನ್ ನಿಜವಾದ ಏನದಿತ್ತಿಂದ ಅದೇ ಗೊತ್ತುಂಡೆ ಈರ್ನ ಆ್ಯಕ್ಟಿಂಗ್ ಪ್ರಸನ್ನ ಶೆಟ್ಟಿ ಬೈಲರು ಡೈರೆಕ್ಷನ್ ಒಂದು ಪೇರನ್ ಬಟ್ ಅವ್ಳು ಡೈರೆಕ್ಷನ್ ಹೋದಾರೆ ರೂಪೇಶ್ ಶೆಟ್ರಿಂದ ಬರ್ತನು ನಿಜವಾದ ಹಿರಿಯ ಡೈರೆಕ್ಷನ್ ಅಂದಿತ್ತಿನೇ ಆತನ ಪ್ರಸನ್ನ ನಿರ್ಮಾಣ ಪುನಟ್ಟಿರ್ತಾರೆ ಎಂಚ ಅಂತ ಆ್ಯಕ್ಚುಲಿ ಈತ ಸರ್ಕಸ್ ಆಯ್ಬೊಕ್ಕ ಎನ್ನ ಪ್ಲಾನ್ ಇತ್ತೀನಿ ಎಂಕೊಂಚೂರು ಡೈರೆಕ್ಷನ್ ಒಂದು ಬ್ರೇಕ್ ಕೊಡ್ದು ಒಂದು ಆ್ಯಕ್ಟಿಂಗ್ ದಂಚಿ ಒಂದು ಪೋಡು ಬಿಕಾಸ್ ಡೈರೆಕ್ಷನ್ ಬಂದಾಗಿರಲಿಲ್ಲ ಸರ್ಕಸ್ ಆದ್ರೆ 2.5 ವರ್ಷ ಒಂಬತ್ತು ಒಂಜಿ ಸಿನಿಮಾ ಮಲ್ತೀನಿ ಅಂತೇಳು ಹೆಂಗೊಂದು ಜಾಸ್ತಿ ಆ್ಯಕ್ಟಿಂಗ್ ಮಲ್ಪಡೊಂದು ಭಾರಿ ಆಸೆ ಇತ್ತಾನೆ ಅಂಚೆ ಇನ್ನೊಂದಿತ್ತೆ ಪ್ರಸನ್ನ ಶೆಟ್ಟರೆಲ್ಲ ಬಂದಿತ್ತು ನೆಕ್ಸ್ಟ್ ಸಿನಿಮಾ ಈರ್ ಮಲ್ಪೋಡು ಈ ಡೈರೆಕ್ಷನ್ ಮಲ್ಪಲೆ ಯಾನಿಗೆ ಸಪೋರ್ಟ್ ಫುಲ್ಲು ಇಲ್ಲ ಯಾನು ಖಾಲಿ ಆ್ಯಕ್ಟ್ ಮಲ್ಪೆ ಬಾಕಿದ ಮತ್ತೆ ಏನು ಮಲ್ಪೆ ಅಂತ ಬಟ್ ಒಂದು ಸಿನಿಮಾ ಅನ್ನೋದು ಓ ಸಿನಿಮಾ ಅಂಡ್ಲ ಅಂಚ ಮಲ್ಪಕಂದು ಏನದಿತ್ತೆ ಆಂಡ ಅರೆಗದು ಅದು ಆಂಡ ಅಷ್ಟಮಿ ಮಂತೀರು ಅಷ್ಟಮಿ ಮಲ್ಲ ಹಿಟ್ಟಾಂಡು ಸೊ ಅರೆಗೆ ಪಾಪ ಐತ್ತು ಪಿರೋಡ್ ಪೋಡಾಂಡು ದೆನ್ ನಮ್ಮ ಎನ್ಯ ಇಜ್ಜಿ ಕುಡಂಜಿ ದಿನ ನಮ್ಮ ಪ್ಲ್ಯಾನ್ ಮಲ್ಪಗ ಇತ್ತ ಯಾನೆ ಮಲ್ಪೆ ಬಂದಾಗ ಅರೆಗೆ ಅದು ಟೈಮ್ ಕೊರ್ರೆ ಒಂದಿಜ್ಜಿ ಬಿಕಾಸ್ ಸಿನಿಮಾ ಅಂತ ಬಂದಾಗ ಇರೋ ಗೊತ್ತುಂಡು ನಾಟಕಲ್ಲ ಸಿನಿಮಾಲಕ್ಕನೇ ಟ್ರೀಟ್ ಮಲ್ಪೇರು ಅವ್ರು ಆತ್ತು ಐತ್ತು ಪಿರೋ ಬಲಿ ಬರ್ಪೇರು ಎಫರ್ಟ್ ಪಾಡ್ಬೇರು ಸೊ 2 ದಿಕ್ಕಲ ಆಪೋಜಿತ್ತೆ ಸೊ ಯಾನೆನ್ಯ ನೆಕ್ಸ್ಟ್ ಈರ್ ಪ್ಲ್ಯಾನ್ ಮಲ್ಪಲೆ ಸೊ ಇತ್ತೆ ಯಾನು ಕೂಡ ಅವೇ ಜವಾಬ್ದಾರಿ ದಿತ್ತು ಯಾನೊಂದು ಸಿನಿಮಾ ಮಲ್ಪೆ ಅಂದು ಪ್ಲ್ಯಾನ್ ಮಲ್ತಿನವೇ ಜೈ ಇತ್ತ ಜೈ ಪ್ರೀಮಿಯರ್ ಶೋ ತೂಯಿನಪ್ಪಗ 2 ಕ್ಯಾಟಗರಿದ ಆಡಿಯನ್ಸ್ ಒಂಜೊಂಜೇನು ವಿಷಯ ಪಾತಿರಂದುಲ್ಲೇರು ಗೋವಾಡ್ ಬತ್ತಿನಂಚಿನ ನಾವು 10 ವೀಂದು ಪಂಡ ಎಂಕುಲು ಬುಲ್ತ ಎಮೋಷನಲ್ಲಿ ಅಮ್ಮನ ಸೆಂಟಿಮೆಂಟ್ ಕನೆಕ್ಟ್ ಆಂಡು ಪಿದೇರ್ದಕುಲು ಪಂಡೇರು ತೆಲ್ತು ಬಂಜಿ ಬೇನೆ ಆಂಡು ಸೀಟದ ಕೊಡಿಟ್ಟಿತ್ತ ವಾನಮ್ಮನೆದ ಕಾಮಿಡಿ ಅಂತ ಕತ್ತರ್ಡ ಕೋಯಟದನ್ನು ವಾರ್ ರೇಂಜಿದ ಮೇಕಿಂಗ್ ಮಾರೆ ಎಂಗ್ಲೆಗ ಬಾಲಿವುಡ್ ಮೂವಿ ಅನ್ಪ ಹಿಂದಿದ ಆ ರೇಂಜಿದ ಸಿನಿಮಾ ಮೇಕಿಂಗ್ ಅಂತ ಪಂಡೇರು ಬರೆನಗನೇ ಅಂಚಿನ ಆಲೋಚನೆ ಇತ್ತಂಡ ಮಿಕ್ಸ್ಚರ್ಸ್ ಆಫ್ ಎಮೋಷನ್ಸ್ ಒಂಜಿ ಕಂಟೆಂಟ್ದಲ್ಲಿ ಬರೋಡು ಖಂಡಿತ ಈ ಸಿನಿಮಾ ಇತ್ತೆ ನಮ್ಮ ಒಂಜಿ ನಮ್ಮ ಸ್ಟಾರ್ಟಿಂಗ್ ಒಂಜಿ ಡಿಸ್ಕಷನ್ಸ್ ಆನಾಗನೇ ಎನ್ನ ತರಟ ಕ್ಲಿಯರ್ ಇತ್ತು ಬಿಕಾಸ್ ಇತ್ತು 2 ಸಿನಿಮಾ ಗಿರಿಗಿಡ್ದೆತ್ತಲ್ಲ ಸರ್ಕಸ್ ದೆತ್ತಲ್ಲ ಪಿದೇ ಪದೇ ಪನ್ಪುನೋ ಎಡ್ಡೆ ತಿಳ್ತ ಮಾರ ಎಡ್ಡೆ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಮಾರ ಅಂತ
ಅವು ನಮ್ಮ ಬರೆತಿನ ಪ್ಯಾಟರ್ನ್ ಅಲ್ಲವೇ ಒಂದು ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಗಿರ್ಗಿಟ್ ಹಿಟ್ ಆಯ್ಬೊಕ್ಕ ಸರ್ಕಸ್ ವಾಸ್ ಐತ ಒಂದು ಫಾರ್ಮುಲಾ ಅನ್ಪತ್ತೊಂದು ಮಲ್ತಿನ ಸಿನಿಮಾ ಇತ್ತೇನು ಗಿರ್ಗಿಟ್ ಸರ್ಕಸ್ ಅಂತ ಬಂದಾಗ ಗಿರ್ಗಿಟೇ ನಮ್ಮ ಮನಸ್ಸುದಲ್ಲ ಜಾಸ್ತಿ ಪುಂದಾಗಂತ ಬಂದಾಗ ಗಿರ್ಗಿಟ್ ಹಿಟ್ ಆನಂತ ಪನ್ಪುನ ಫಾರ್ಮುಲಾ ಅಂದಿತ್ತು ಸರ್ಕಸ್ ಮಲ್ತೀನಿ ಅವು ನಮ್ಮ ಜೆನ್ಯೂನ್ ಅದು ನೋಡಪ್ಪ ಬಟ್ ಜೈ ಮಲ್ಪುನಾಗ ನಮ್ಮ ಮೂಜಿನ ಡೈರೆಕ್ಷನ್ ಮಲ್ಪುನಾಗ ನಾನು ಕುಡೊಂಜಿ ಅವೇ ಫಾರ್ಮುಲಾ ಅನ್ಪತ್ತೊಂದು ಸಿನಿಮಾ ಮಲ್ಪನಾಗ ಅರ್ಥ ಇಜ್ಜಿ ಅವು ಖಾಲಿ ಒಂಜಿ ಗೆಂದೆರ ಬೋಡೋದೊಂಜಿ ಫಾರ್ಮುಲಾ ಹಾಪುಂಡು ಒಂಜಿ ಹಾರ್ಟ್ಫುಲಿ ಸಿನಿಮಾ ಹಾಪುಜಿ ಈ ಸಲ ನಮ್ಮ ಎನ್ನಿದ್ದೀನಿ ಈ ಸಿನಿಮಾಡು ಪಂಡ ನಮಗೆ ಥಾಟ್ ಇಜ್ಜಂಡ ದಾದ ಅವನ್ ಪೋಪುಣು ಅಂತ ಬರೆನಾಗ ಈ ಸಿನಿಮಾಡು ಮಾತಾ ವಿಷಯ ಎಲ್ಲ ಒಂಜಿ ಕನೆಕ್ಟ್ ಆಗೋಡು ಒಂಜಿ ಸೆಂಟಿಮೆಂಟ್ಸ್ ಕನೆಕ್ಟ್ ಆಗೋಡು ಒಂಜಿ ಕಾಮಿಡಿ ಡೆಫಿನೆಟ್ಲಿ ಮನೋರಂಜನೆ ಬೋಡು ಅವು ಉಪ್ಪುಡು ಆಯ್ತು ಒಟ್ಟಿಗೂ ಪೊಪ್ಪನ ಅಮ್ಮನ ಹೆಂಗೆ ಕೇಪಲ ಈ ಫ್ಯಾಮಿಲಿ ಸೆಂಟಿಮೆಂಟ್ಸ್ ಉಂಡದೆ ಅದನ್ನ ಫ್ಯಾಮಿಲಿದ ಇಮೋಷನ್ಸ್ ಉಂಡತೆ ಅವು ಕನೆಕ್ಟ್ ಆನದಾಂಡ ಸಿನಿಮಾ ಜನಕ್ಕೂ ಪರ್ಸ್ನಲ್ ಇದೆ ತೊಂದರೆ ಬಿಕಾಸ್ ಪ್ರತಿಯೊರಿಯಾಗಲ ಪಪ್ಪ ಅಮ್ಮನ ಇಮೋಷನ್ ಅವು ಪ್ರತಿಯೊರಿಯನ್ನ ಮನಸ್ಸಲ್ಲಿ ಹೇಳುಪ್ಪು ಈ ಸಿನಿಮಾಡು ಮುರಣ ಒಂಜಿ ಭಾರಿ ಎಡ್ಡ ರಿವ್ಯೂ ದಿಕ್ಕಣೆ ಕತಾರಡಾದಪ್ಪು ಈರು ಫಸ್ಟ್ ಹಾಫ್ಡು ಒಂಜಿ ಇಮೋಷನ್ ಪತ್ತೊಂದಾರೆ ಸೆಕೆಂಡ್ ಹಾಫ್ಡು ಒಂಜಿ ಇಮೋಷನ್ ಪತ್ತೊಂದಾರೆ ಪಣ ಅಮ್ಮನೆಲ್ಲ ಇಮೋಷನ್ ಉಂಡಾಯ್ತು ಪಪ್ಪನೆಲ್ಲ ಇಮೋಷನ್ ಉಂಡು ಅವಾಗಲೇ ಮಸ್ತ್ ಕನೆಕ್ಟ್ ಆದನೆ ಈ ಸಿನಿಮಾ ಬರೋನಾಗ ನಮ್ಮ ಥಾಟ್ ಇತ್ತಿನವೇ ಇಟ್ ಶುಡ್ ನಾಟ್ ಬಿ ಒಂಜಿ ಕ್ಯಾಟಗರಿಗತ್ತೆ ಇತ್ತ ಈರು ಬತ್ತು ತೂನಾಗ ಒಂಜಿ ಮಲ್ಲ ಸಿನಿಮಾ ಮಾಸಲ ತೂದು ಬತ್ತೆ ಅಂತ ಬಂದ್ಕೊಂಡು ಫೀಲ್ ಆವೊಂದು ಎನ್ನದಿತ್ತ ಬಟ್ ಇದು ಫುಲ್ಫಿಲ್ ಆವೊಂದು ಎನ್ನುವೆ ಜೈ ಇತ್ತ ಈರ್ನ ಗಿರ್ಗಿಟ್ ಅಂತ ಬನಿವೆಟ್ಟಿಗೆ 4 ಅಕ್ಷರದ ಟೈಟಲ್ ಇತ್ತನು ಸರ್ಕಸ್ ಬನಿವೆಟ್ಟಿಗೆ ಮೂಜೆಕ್ ಬತ್ತನು ಮೂಜಿನ ತೆಂಗುಲು 2 ಅಕ್ಷರದ ಉಪ್ಪುಂದೆನ್ನೆ ಸಿಂಗಲ್ ವರ್ಡ್ ಜೈ ಪನ್ಪುನನಿದ ಆಯ್ ಟೈಟಲ್ ಜೈ ಪನ್ಪುನ ಪನ್ನಾಗ ಒಂದು ಮಸ್ತ್ ಡಿಸ್ಕಷನ್ಸ್ ಆಂಡ್ ಹೆಂಗೆ ಎಕ್ಸಾಕ್ಟ್ಲಿ ಗೊತ್ತು ಜೈ ಎಂಚ ಆಯ್ನಿಂದು ಜೈ ತೊಟ್ಟು ಕೆಲವಾತು ಶಬ್ದಗಳು ಇತ್ತು ಜೈ ತುಳುನಾಡು ಲೆಕ್ಕ ಜೈ ತುಳುನಾಡು ಬೇತೆ ಪಿಕ್ಚರ್ ಬೈದ್ರು ಬಟ್ ಜೈ ತುಳುನಾಡು ಲೆಕ್ಕ ನಮ್ಮ 4 ಅಂಚಿನ ಇತ್ತಿಲ್ಲ ಎನ್ನೆಲ್ಲ ಕಡೆ ಯಾರನ್ನ ಪ್ರಸನ್ನ ಗೊತ್ತು ಒಂಜಿ ಮೊಮೆಂಟ್ ಜೈ ಎಡ್ಡು ಅಂತ ಅವ್ರ ಫಿಕ್ಸ್ ಆಯ ಜೈ ಬೊಕ್ಕ ಕೆಲವರು ಎಂಜಿನ ಜೈ ಮಾರ ಖಾಲಿ ಜೈ ಇಂದಿರಲ್ಲ ಪಿಕ್ಚರ್ ಬುದರ್ ದೀಪಾರ ಐಕ್ದೆಲ್ಲ ಬೋಡತ್ತ ಮಾರ ಬಟ್ ನಮ್ಮ ಯಾನ್ ಫಿಕ್ಸ್ ಆಯ ಜೈ ಅಂತ ಪಂಡ ಎನ್ನ ಹೆಂಗೆ ಕೊಂಚ ಮಾರ್ಕೆಟಿಂಗ್ ವೇ ಎನ್ನಾಗ ಜೈ ಇಸ್ ಈಸಿ ಸಬ್ಜೆಕ್ಟ್ ಪ್ರತಿ ಈ ನಮ್ಮ ತುಳ್ದಕ್ಲು ಅಂಜನ ಬರ್ಬೆ ಜೈ ಅವು ಮತ್ತೊಂದು ಕಾಮನ್ ವರ್ಡ್ ಯೂಸ್ಡ್ ಈಸಿ ಆಗ್ಬಿಡು ಅವು ಒಂಜಿ ದೀದಿ ನಮ್ಮ ಎನ್ಯ ಓಕೆ ಕೆಲವು ಬೊರ್ಚಿಂದಲೇ ಎತ್ತಿನತ್ತೆ ಏನು ಪಂಡೆ ಓಕೆ ಜೈನ್ ಬರಿಗ್ದಿಕ್ಕ ಇಂದೇನು ಓವರ್ಟೇಕ್ ಮನ್ಪುನ ಬೇತೆ ಏರ್ ನಾಡ್ದಕ್ಕಂತಲ್ಲ ಜೈನ್ ಬುಡ್ಕ ಹಾಂ ಈ ಜನ ಜೈಕ್ ಪೋಕ ನಮ್ಮ ನಾಡ್ಯ ಜೈ ತಾತ ಓಲ ನಮಕ್ ಈಸಿಲಿ ಈ ಸಬ್ಜೆಕ್ಟ್ ಕನೆಕ್ಟೆಡ್ ಆಯ್ಜಿ ఒక ಅಪಗಲ ಕಲರ್ ಬಣ್ಣ ಜೈ ಒಂಚೂರು ಬೋಡಿತ್ತು ನಾನು ಬಟ್ ಒಂಥ ದಿನ ಆಯ್ಬೊಕ್ಕ ಈ ಪ್ರಮೋಷನ್ಸ್ ಮತ್ತು ಶುರು ಆಯ್ಬೊಕ್ಕ ಮಾತಾಡಲ್ಲ ಖುಷಿ ಜೈ ಮಸ್ತ್ ಕನೆಕ್ಟ್ ಆವೊಂದುಂಡು ಮಾರ ಬಿಕಾಸ್ ಈಸಿ ಶಬ್ದ ಮಾತಾಡಲು ಯೂಸ್ ಮಾಡ್ಪುನ ಶಬ್ದ ಎಂಕಿ ಈ ವರ್ಷ ಮಂತಿನ ಒಂಜಿ ಕೆಲಸ ಅವು ಒಂಜಿ ಅವಿಸ್ಮರಣೀಯ ಅಂತ ಬನೊಲಿ ಬೊಕ್ಕ ಎಂಕ್ ನಂಚಿನ ಯಂಗ್ಸ್ಟರ್ ನಕ್ಲೆಗ್ ಒಂಜಿ ಇನ್ಸ್ಪಿರೇಷನ್ ಅಂತ ಬನೊಲಿ ಈರು ಒಂಜಿ ಕಡೆ ಓಲ ಒಂಜಿ ಸ್ಟೇಟ್ಮೆಂಟ್ ಕೊಡ್ತಿಪ್ಪೋರು ದಾದಂದು ಪನ್ನಾಗ ಯಾನ್ ಈ ಸಲ ಕೆಲಸ ಮಂದಿನೆಟ್ ಒಂತೆ ಜಾಸ್ತಿ ದುಡ್ಡು ಸಂಪಾದನೆ ಮಂದೆ ಅಂಚೆ ಅದು ಸಮಾಜಕ್ಕೆ ದಾದಾಣಲ್ಲ ಒಂಜಿ ಕೊರಡು ಈ ವರ್ಷ ಒಂಜಿ ನಿಯರ್ಲಿ 10 ಲಕ್ಷ ರೂಪಾಯಿದ ವೆಚ್ಚದ ಒಂಜಿ ಪಾಪದ ಕುಟುಂಬಗೆ ಇರೊಂಜಿ ಇಲ್ಲು ಕೊರಿಯರ್ ಲಾಕ್ಡೌನ್ ಹೊಡ್ದೆ ಅಂಕುಲ ಕೆಲಸಲೆ ಅಂತ ಒಂದಿಲ್ಲ ಬಿರಿಯಾನಿ ಕೊರ್ನ ನೀರು ಕೊರ್ನ ಇಲ್ಲ ಅಕ್ಲೆಗ್ ಅರಿ ರೇಷನ್ ಕೊರ್ನ ಪ್ರತಿ ಒಂಜಿಲ್ಲ ಬಟ್ ಈ ವರ್ಷ ಆ ಮನಸ್ಥಿತಿ ಎಂಚ ಬತ್ತನಂದು 12 ಐತಲೆ ಅವು ಪೂರ ಒಂಜಿ ಎಲ್ಲಿ ಅಮೌಂಟ್ದ ಬಟ್ ಐತೊಟ್ಟಿಗೆ ಇರ್ನೊಟ್ಟಿಗೆ ಜನಲ್ಲ ಐತೇರು ಒಂದು ಇರ್ನೇ ಹೋಲ್ ಆ್ಯಂಡ್ ಸೋಲ್ ಯಾನ್ ಬೆಂದಿನೆಟ್ಟು ಸಮಾಜಕ್ಕೆ ಗೊರ್ಕ ಬಂದ್ಪುನ 10 ಲಕ್ಷದ ಒಂದು ಇಲ್ಲು ಕಟ್ಟಾಯಿನ ಐಕಿರಾಗಿ ಏತ್ಮಲ್ಲ ಆಶೀರ್ವಾದ ಫ್ಯೂಚರ್ ತಿಕ್ಕೊಂದು ಪನಿಯರ ಸಾಧ್ಯತೆ ಬಟ್ ಅವು ಮಂತಿನ ಮಾತ್ರ ಎಕ್ಸ್ಟ್ರೀಮ್ಲಿ ಗುಡ್ ಅಟೆಂಪ್ಟ್ ಅವು ದಾದ ಬನ್ಪರ ಆಯ್ತು ಬಗ್ಗೆ ಏದು ಖುಷಿ ಉಂಡಿ ಹಿಂಗೆ ಫಸ್ಟ್ ಆಫ್ ಆಲ್ ಆ ವಿಷಯ ಜಾಸ್ತಿ ಇಡಲ್ಲ ಪಾತಿರೋಜಿ ಬಟ್ ಅವು ವಿಷಯದ ಪಂಡ ಎನ್ನ ದುಂಬುಡ್ದೊಂದು ಪಾಲಿಸಿ ಇದೆ ಯಾಕಂತ ಪಂಡ ನಮ್ಮ ಲೈಫ್ದ ಪರ್ಪಸ್ ದಾದ ಗೊತ್ತಿದೆ ನಮ್ಮ ಸಿನಿಮಾ ಮಲ್ಪ ಈ ಮುಖ್ಯನ ಇದನ್ನ ಬೇಲ ಮಲ್ಪವ್ರು ಲೈಫ್ದ ಪರ್ಪಸ್ ದಾದಂತ ಪಂಡಾಗ ಕೊಡೋರಿಯಾಗ ಖುಷಿನ ಪಟ್ಟು ನಂಚು ನಾವು ಲೈಫ್ದ ಮೀನಿಂಗ್ ಒಂಜಿ ಸೆಲೆಬ್ರೇಷನ್ ಮಂತೊಂದು ಬದುಕು ನಂಚು ನಾವು ಅಂತಂದ್ರೆ ಪ್ರತಿ ಮೊಮೆಂಟಲ್ಲ ಚೇರ್ಫುಲ್ ಅದಕ್ಕೆ ఆయన ಕನ್ವರ್ಟ್ ಮಲ್ಪು ನಂಚು ನಾವು ಸೊ ಯಾನ್ ಏಪಲ್ ಎನ್ನು ಇದು ನಮ್ಮ ಮನ್ಪುನ ಮಿಸ್ಟೇಕ್ ನಮ್ಮೆಡ್ದು ಮಿತ್ತದೆ ಅಂತೂದೇ ಎನ್ನು ನೇಪಲ್ಲ ಅಯ್ಯೋ ಎಂಡ ಅವು ಇಜ್ಜು ಮಾರ ಎಂಡ ಮಲ್ಲ ಗಾಡಿ ಇಜ್ಜು ಮಾರ ಎಂಡ ಮಲ್ಲೆಲ್ಲಿ ಇಜ್ಜು ಮಾರ ಎಂಡ ಬಾಡಿಗೆದಿಲ್ಲಡುಲ್ಲ ಎಂಡ ಅವು ಇಜ್ಜು ಒಂದು ಇಜ್ಜು ಬಟ್ ನಮ್ಮಂಚಿನ ಒಂಜಿ ಲೈಫ್ ತಿಕ್ಕೊಂಡು ಎಷ್ಟೋ ಜನ ನಟ್ಟೊಂದು ಪ್ರೆಸ್ ಒಂಜಿ ರೂಪೇಶ್ ಲೆಕ್ಕ ಒಂಜಿ ಆಂಡ ಯಾವನೇತೋ ಜನ ಬಂದ್ಪೇರು ಸೂರಜ್ ಲೆಕ್ಕ ಆಂಡ ಯಾವ ಮಾರ ನನ್ನ ಲೈಫ್ ಅಂಚೊಪ್ಪುನಾಗ ಹೆಂಗೆ ಕೇಪಲ ಈ ದುಡ್ಡು ಸೇವಿಂಗ್ಸ್ ಮಸ್ತ್ ಮಲ್ಪುನು ಅಥವಾ ಎನ್ನ ಕಾರ್ ಇತ್ತಲ್ಲ ಎನ್ನೊಂಜಿ ಕರೆಕ್ಟಾಗಿ ಇರ್ತದೆ ಅನ್ನೊಂಜಿ 3-4 ವರ್ಷ ಅನ್ನೋದನ್ನ ಎನ್ನ ಕೆಲವರು ಫಾರ್ಚುನರ್ ತೂವೇರು ಅವು ಪ್ರೊಡ್ಯೂಸರ್ನ ಆ್ಯಕ್ಚುಲಿ ಹೆಂಗೆ ಪಲ್ಲ ಬಡನ ಪತ್ತೊಂಬೋಪುನು ಹೆಂಗೆ ಮಲ್ಲ ಗಾಡಿಲ ದಿತ್ತ ನೋಡೊಂದು ಬರ್ಪುಜಿ ಹೆಂಗೆ ಎನ್ನ ಒಂಜಿ ಪಾಲಿಸಿ ದಾದಂತ ಪಂಡ ಇರು ಬ್ಯಾಂಕ್ ಅಕೌಂಟ್ ಹಿಡ್ದಿಲ್ಲ ಕಾಸು ಇಂಜನ ಪ್ರಾಪರ್ಟೀಸ್ ಮನ್ಪ್ಲೆ ಎಲ್ಲ ದಾದಲ್ಲ ಅಂಚೆಂಚಾಣ ಪೋವು
ಬಟ್ ಈರು ಒರಿಯಾಗ ಒಂಜಿ ಪೊರ್ತದ ಉಪ್ಪು ಕೊರಿಯಾರು ಅಥವಾ ಆಗ ಒಂಜಿ ಬದುಕದಲ್ಲ ಹೆಲ್ಪ್ ಮಲ್ತಾರಲ್ಲ ಅವು ಲೈಫ್ ಲಾಂಗ್ ಇರೋ ಒಂಜಿ ಇತ್ತು ಈ ಮೊಮೆಂಟ್ಗೆ ಏನು ಸೈತನ್ಲ ಆ ಸೈಪುನ ಒಂಜಿ ಮೊಮೆಂಟ್ ಉಂಡದೆ ಅಪ್ಪ ಅಟ್ಲೀಸ್ಟ್ ಎಲ್ಲಿ ಸ್ಯಾಟಿಸ್ಫ್ಯಾಕ್ಷನ್ ಓಕೆ ಮಾರ ಅದನ್ನೊಂದು ಎನ್ನೆಡ್ದು ಅಪ್ಪನ ಹೆಲ್ಪ್ ಮಲ್ದೇ ಇರೋಲ್ಲ ಬಟ್ ಅವು ಮಲ್ಪೊಡುನತ್ತು ಅವು ದೇವರು ನಮ್ಮನ್ನು ಚೂಸ್ ಮಲ್ದಿರತ್ತೆ ಎಂಡ ಕಾಸಿ ಜನ ನೋಡ್ಕೊರ್ರ ಅವು ನಿಜವಾದ ಅಂಚಿನ ಕಾರ್ಯ ನಮ್ಮ ಇರು ಬಿಗ್ ಬಾಸ್ ಬತ್ತಿನ ಬೊಕ್ಕಲ್ಲ ಮಂತ ಇರೆಗ್ ತಿಕ್ಕಿನ ಅಂಚಿನ ಬಿಗ್ ಬಾಸ್ ದುಡ್ಡುಲ್ಲ ಇರು ಪಟ್ಟದಾರ ಅಂದ ಬಟ್ ನನ್ನಲ್ಲ ಐತೆ ಪಂಡ್ರ ಬಲ್ಲಿ ಯಾನ್ ಇತ್ತು ಈ ಪಂಡ ಇತ್ತೆ ಸಕ್ಸಸ್ ಇರ್ದಲ್ಲ ಯಾನೇನು ಈ ಸಿನಿಮಾ ದಾದಲ್ಲ ಆಂಡ ಐಟ್ಲ ಒಂಚೂರು ದಾದಲ್ಲ ಮನ್ಬಿಡು ಬಿಕಾಸ್ ಸಿನಿಮಾ ಗೆಂದುಲ್ನ ಇರ್ನಿಡ್ದು ಜನಕ್ಕೂ ಹಿಡ್ದೈತೆ ಬಿಕಾಸ್ ಅವು ಇತ್ತು ಯಾನು ಇಲ್ಲಿ ಕಟ್ಟೋದು ಕೊರ್ಪುನ ವಿಷಯ ಆಯ್ತು ಈರುವರೆಗೆ ஒரு ಬಡವಡುಲ್ಲ ಕೊಂಚ ಬರ್ತದೆ ನೊಪ್ಪು ಕೊರ್ನಲ್ಲ ಯಾನು ಇಲ್ಲು ಕಟ್ಟೋದು ಕೊರ್ನಾತೆ ಎಡ್ಡೆ ಬೇಲವು ಇದು ಈರ್ಲ ಮಲ್ತೊಂದುಲ್ಲಾರ ಮಸ್ತ್ ಅಂಚಿನ ಸೊ ಅವು ಎನ್ನ ಉದ್ದೇಶದ ಪ್ರತಿ ಊರೆಲ್ಲ ಆಡಾಪು ನೆಲೆ ಬೇಲೆ ಮಲ್ತದೆ ಈ ವರ್ಲ್ಡ್ ಏದು ಬ್ಯೂಟಿಫುಲ್ ನಿಜ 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 ಒರಿಯ ಮಾನವ ಸಂಬಂಧ ಆಯನ ಕಷ್ಟ ಗಿಂಬೆ ಹ್ಯಾಪಿ ನಂಚಿನ ಕೆಬಿಗೋರ್ಪುನ ಇದು ಎನ್ನ ಮುನ್ನ ಬರ್ಡೇಗೆ ಏನು ಎಕ್ಸ್ಪೆಕ್ಟ್ ಮಾಡ್ಬಿಟ್ಟು ನೇರ ಕೇಕ್ ಕಟ್ ಮಾಡ್ಬೋದು ಆ ಇಲ್ಲಿ ಏರ ಕಟ್ಟೋದು ಕೋರೆ ಅಗ್ಬೋದು ಪೂಜೆ ಮಾತ್ರ ಮಲ್ದೆ ಇದನ್ನೆಲ್ಲ ಮತ್ತೆ ಇದು ಮತ್ತೆ ಬ್ಲೆಸ್ಸಿಂಗ್ ಆಯ್ತು ಅವ ನಮ್ಮ ಎಕ್ಸ್ಪೆಕ್ಟ್ ಮಾಡಿ ಬರಲಿ ನಿಜ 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 ಸೊ ಹೌದಾದನ್ನ ಯಾನು ಮಲ್ಪುನದ್ದು ಅವು ದೇವರು ಎಂಜ ಚೂಸ್ ಮಲ್ಮ ರೂಪೇಶ್ ನಂಗೆ ಮಲ್ಪಾಕ ಅಂತ ದೇವರು ಏನೋ ಚೂಸ್ ಮಲ್ದಿರತ್ತೆ ಐ ಕ್ಯಾನ್ ಮಸ್ತ್ ಹ್ಯಾಪಿ ಆತೆ ನಮ್ಮ ಊರ್ದ ಪೊಣ್ಣು ಇತ್ತು ಬಿಗ್ ಬಾಸ್ಗೆ ಪೋತಲ್ಲ ಈ ರೀತಿ ಪೋತಿನ ಸ್ಟೇಜ್ಗೆ ಕುಡ್ಲಡ್ದು ಪೋದು ರಕ್ಷಿತ ಬಹುಶಃ ತುಳುನಾಡದ ಕಲಲ್ನ ಒಂಜಾತು ವೀಡಿಯೋಸ್ನ ತಿಳ್ತೀರು ಕೆಲವರು ಟ್ರೋಲ್ ಮಂತೀರು ಕೆಲವರು ಮಕ್ಕರ್ ಮಂತೀರ ಅಲ್ಲ ಅತಿರೇಕ ಮಂತಂದುಲ್ಲ ಪನ್ಪಿನೆಲ್ಲ ಏನಕ್ಕೆ ಎಂದೆ ಅಂಡ ಇನಿಕು ಕೊಂಡಾಡೊಂದುಲ್ಲೇರು ಅಲ್ಲಿ ನಾವು ಮೆಚ್ಯೂರ್ಡ್ ಟಾಕ್ ಆದಿಪ್ಪಾಡ ಅಲ್ಲಿ ದೆತ್ತೊಂದು ಪುನಃ ಡಿಸಿಷನ್ ಆವತ್ತು ಈಗ ಆಸ್ ಅ ಆಡಿಯನ್ಸ್ ಅಲ್ಲ ಫಾಲೋ ಮಂತೊಂದು ಉಲ್ಲರ ಬಿಗ್ ಬಾಸ್ ನಾನು ಇಂಚ ಟಿ ವಿಡು ತಗೊಂಡಿಜ್ಜಾನು ಬಟ್ ಈ ವಿಡಿಯೋಸ್ ತೊಗೊಂದಿಲ್ಲ ಬಿಕಾಸ್ ಸಿನಿಮಾದ ರಿಲೀಸ್ ಟೈಮ್ ಮತ್ತೆ ಬಟ್ ಅವೇ ಹೆಂಗೆ ಖುಷಿ ಇದು ಬಿಗ್ ಬಾಸ್ ಅಂತ ಪನ್ಪುನ ಒಂದು ಅದ್ಭುತ ವೇದಿಕೆ ದಾಯಗಂತ ಪಂಡ ಇದು ಪನ್ಲೇಕನೆ ರಕ್ಷಿತ ಅದು ಪಡಿತು ಬೇತಲ್ಲ ಮಸ್ತ್ ಎಕ್ಸಾಂಪಲ್ಸ್ ಉಂಟು ಪಿದೆ ಉಪ್ಪುನಾಗ ಅಕ್ಲೇನು ಒಂಚೂರು ನೆಗೆಟಿವ್ ಆದ ತೂಯಿನಾಗ ಉಲೈ ಪೋದಕ್ಲು ಪಿದೆ ಬಣ್ಣಾಗ ಅಕ್ಲಾಗ ಜನಕ್ಕಲು ಒಂಜಿ ಮೋಕೆ ಕೊರ್ದು ಆ ದುಮ್ಮದ ಪಾಸ್ಟ್ ಮಾತ ಪಾಸಿಟಿವ್ ಮಲ್ತದ್ದು ಬರ್ಪುನ ಒಂದು ವೇದಿಕೆ ಉಂಡತ್ತೆ ಮಾತಾಡಲ್ಲ ಆಪೋಜಿ ಕೆಲವರು ನೆಗೆಟಿವ್ ಆದಲ್ಲ ಬರ್ಪೇರು ಆಯ್ನು ಪಾಸಿಟಿವ್ ಆದ ಕನ್ವರ್ಟ್ ಮಲ್ತಂದು ಬರ್ಪುನ ಭಾರಿ ಎಡ್ಡ ವಿಷಯ ಹಿಂಗೆ ಭಾರಿ ಖುಷಿದಾದ ಅಂತ ಬಂದಾಗ ರಕ್ಷಿತನ ಏಜ್ ಹೆಂಗೆ ಗೊತ್ತು ಜೇತು ತೂನಾಗ ಎಲ್ಲೇ ಹುಡುಗಿಲಾಗ ತೋಜಲು ಬಟ್ ಪಾತ್ರನ ವೇ ಉಪ್ಪಾಡು ರೆಸ್ಪೆಕ್ಟ್ ಕೊರ್ಪುನ ವೇ ಉಪ್ಪಾಡು ಅತಂದಾಂಡ ಆ ಒಂಜಿ ತಪ್ಪಾನಾಗ ಅವು ತಪ್ಪು ಒಂದು ಪನ್ಪುನ ಒಂಜಿ ಕೆಪಾಸಿಟಿ ಉಂಟು ಅವು ಭಾರಿ ಬಂಗ ಇಲ್ಲದಿಲ್ಲ ಬಟ್ ತುಳುನಾಡದ ಜನಕ್ಕಲ್ಲ ಮೋಕೆ ತಿಕ್ಕೊಂಡು ಉಂಡತ್ತೆ ಅವು ಭಾರಿ ಮಲ್ಲ ಒಂದು ಬ್ಲೆಸ್ಸಿಂಗ್ ಯಾನು ವಿನ್ನಾತೆ ಅಂತ ಪನ್ಪುನ ಹಿಡಿದಿಲ್ಲ ವಿನ್ ಮಲ್ದಿನಿ ನಾನು ಆ್ಯಂಡ್ ತುಳುನಾಡದಕ್ಕೂ ಸಪೋರ್ಟ್ ಭಾರಿ ಮಲ್ ನಡೀತದೆ ನಾನು ಬಂದಾಗ ಮತ್ತು ರ್ಯಾಲಿ ಮತ್ತು ಮಲ್ಪುನೋ ಮಲ್ಲ ವಿಷಯ ಅವು ಸೊ ಹೆಂಗೆ ಖುಷಿ ಸೊ ಆ ಬಿಗ್ ಬಾಸ್ದ ವ್ಯಾಲ್ಯೂ ಹೆಂಗೆ ಗೊತ್ತುನದ ಅದ ಅವಲಿತ ರಕ್ಷಿತನ ಅಂಚಿನ ಒಂಜಿ ನಮ್ಮ ಊರ್ದ ಪೊಣ್ಣು ಪೋದ ಇನ್ನು ಯುಟಿಲೈಸ್ ಮಂತೊಂದಿಲ್ಲತ್ತೆ ಅವು ಭಾರಿ ಮಲ್ಲ ಒಂಜಿ ಸಾಧನೆ ಸೊ ಅವ್ರು ವಿನ್ನದ್ ಬರ್ಡೇ ಅಲ್ಲಿ ಆಲ್ ದಿ ಬೆಸ್ಟ್ ಅಂತಾರೆ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡಿ ಸೊ ಸುನೀಲ್ ಶೆಟ್ಟರ್ನ ಬಗ್ಗೆ ಮನ್ಪುನ್ ಬಂದಂಡ ಅರೇನು ಲೆತ್ತೊಂದು ಕನಪು ನಂಚಿನ ಆಲೋಚನೆ ಒಂಜಿ ದಯ ಬತ್ತನಂದು ಲೆತ್ತೊಂದು ಕನತಿ ನಡೆದು ಬೊಕ್ಕ ಇಂದಿಯೇ ಸ್ಕೇಲ್ಡ್ ಅರೇನು ತೊಜಿಪೋಡು ದಯ ಪಂಡ ಅರೇನು ಆ ಕಾಲರ್ದಲ್ಲ ಬಾಲಿವುಡ್ ದಕ್ಕಲು ಅಣ್ಣೆ ಬನ್ನೊಂದುಲ್ಲೇರು ಅವ್ರು ನಮ್ಮ ಊರ್ದಾರು ಅಣ್ಣೆ ಎಂದು ಬನ್ನೊಂದುಲ್ಲೇರು ಅಣ್ಣೆ ಎಂದು ಬನ್ನಾಗ ಅಣ್ಣನ ರೇಂಜ್ ಇಡು ತೊಜಿಪೋಡು ಒಂಜಿ ದಿನಕ್ಕೆ ಈ ಹೆಲಿಕಾಪ್ಟರ್ನ ತುಳುನಾಡು ಕನಪಯರು ಬಹುಶಃ ತುಳುಟು ಪ್ರಥಮ ಪ್ರಯತ್ನ ಕಾಂಡಿಡ್ದು ಬಯ್ಯ ಮುಟ್ಟ ಒಂಜಿ ಹೆಲಿಕಾಪ್ಟರ್ ಕಣ್ಣ ಶೂಟ್ ಮನ್ಪುನ ಅಂಚಿನ ಈ ಆಲೋಚನೆ ದಯಗೆ ಅವು ಆತ್ಮಲ್ಲಾಗ ಎಂಚಪೋಂಡು ಒಂಜಿ ನಮ್ಮ ಕ್ಯಾರೆಕ್ಟರ್ ಬರೋನಾಗ ಅವು ಸುನಿಲಣ್ಣೆ ಬರ್ಪೇರಂದು ಬರೆಯೋ ಕ್ಯಾರೆಕ್ಟರ್ ಅದು ಆ ಕ್ಯಾರೆಕ್ಟರ್ ಬರೋನಾಗ ಅಡೆಗೊಂಜಿ ಎಡ್ಡೆ ಕ್ಯಾಲಿಬರ್ ಉಪ್ಪು ನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಆ್ಯಕ್ಟರ್ ಬೋಡಿತ್ತು ಸುನಿಲಣ್ಣೆ ಅವಳು ಬರ್ಪೇರಂದು ಬಂದ್ಬಿಟ್ಟು ಕನಲ ಹೆಜ್ಜಾಣ ನಮ್ಮ ಇಂಚ ಬರೋನಾಗ ಟಾಕ್ಸ್ ಬೈದಿನಿ ಸುನಿಲಣ್ಣೆ ಮಲ್ತು ನೆಂಚು ಬಟ್ ಯಾನು ಅಪ್ಪಗನೇ ಏನು ಕಟ್ ಮಲ್ಲೆ ಮನೆ ಬಂದ ಕುಲ್ಗಮ್ಮ ನಮ್ಮ ಲಿಮಿಟೇಷನ್ಸ್ ಡಿಪ್ಪನೆ ನಾವು ಮಲ್ಪುಗ ನಮ್ಮ ಲಿಸ್ಟ್ ಡಿಪ್ಪನಾಗ್ಲೇನು ಮಲ್ಪುಗ ಅರೆ ನಮ್ಮ ಒಂಜಿ ಥ್ರೆಡ್ ಲೇಜರೆ ಕನೆಕ್ಟ್ ಆಯ್ಯಾರ ಪ್ರೊಡ್ಯೂಸರ್ನ ತ್ರೂ ಈ ಒಂಜಿ ಜಸ್ಟ್ ಅವ್ರನ್ನ ಮೀಟಪ್ನ ಅವಕಾಶ ತಿಕ್ಕಿನಿ ಆನ್ಯಾನರಿಗೆ ಇಂಚಿಂಚ ಪನ್ನಾಗ ಅರೆಗ ಕತ್ತಲ ಐಕಾಂಡು ಬೊಕಾರ ಇಡೆ ಮುಟ್ಟ ಮಸ್ತ್ ತುಳು ಪಿಕ್ಚರ್ ಮಲ್ಪಂದು ಬಂದು ಬುಡ್ಚಿಂದು ಬಿಡ್ತಿರ್ದು ಆಗಿಂದು ಬಂದು ಅರೆಗೊಂಜಿ ತರೆಟಿತ್ತು ನಾನು ಮಲ್ತನ ಎನ್ನ ಕ್ಯಾರೆಕ್ಟರ್ ತುಳುನಾಡು ಒಂಜಿ ಪಾಸಿಟಿವ್ ಇಂಪ್ಯಾಕ್ಟನ್ನು ಕೊರೋಡು ಒಕ್ಕಡೆ ಒಂಜಿ ಗೆಸ್ಟ್ ಅಪಿಯರೆನ್ಸ್ಲಾಗ ಬತ್ತದ ಪೋಯಾರ ಅರೆಗ್ಲಿ ಇಷ್ಟ ಜಾಣ ಅವು ಮಾತಾಂಡು ಎನ್ನ ಸ್ಟೋರಿಕೆಂದು ಮಲ್ಪಕ ಮರ ಅಂತ ಪಂಡೇರು ಮಾತ ಓಕೆ ಅಂಡು ಅವು ಡೇಟ್ ತಿಕ್ಕು ನಮ್ಮ ಒಂಜಿ ಮಲ್ಲ ಪ್ರೊಸೀಜರ್ ಬಿಸಿ ಇತ್ತು ಅವು ಆತ ಆಂಡು ನಿನ್ಗೆ ಆಂಡು ಎಂಕ್ಯೂ ನಂಬೆರೆ ಒಂದಿಜ್ಜಾಂಡು ನಾನು ಇರಡಲ್ಲ ಬಂದಂತೇವೆ ಆತಜಿ ಸುರೇಶ್ ಬೈ ಆತಜಿ ಆರ್ಟಿಕಲ್ ಖುಷಿ ಟಿಂಚನೆ ಬಂದು ಆರು ಆತ ಮಲ್ಲ ಸೂಪರ್ ಸ್ಟಾರ್ ಪಂತೇರಂದು ಪಾಪಾರೆ ಟೈಮ್ ಉಂಡ ಇಜ್ಜ ಶೂಟಿಂಗ್ ಬರ್ಪುನ ಮಟ್ಟ ಎಂಗ್ಲ ಕನ್ಫರ್ಮ್ ಇಜ್ಜಿ ಬತ್ತಿರತ್ತೆ 5 ದಿನ ಡೇಟ್ ಕೊರಿಯರು ಪಾಪ ಎಂಚಂದ ಬಂಡ ಒಂಜಿ ಬಾಲಿವುಡ್ ಪಿಕ್ಚರ್ಗೆ ಕಮಿಟ್ಮೆಂಟ್ ಕೊರಿಯರು ಆತೇ ನಮಗೆ ಕಮಿಟ್ಮೆಂಟ್ ಕೊರಿಯರು ಬೊಕ್ಕ ಟೆನ್ಷನ್ ಶುರು ಆಯ್ತು ಪೇಮೆಂಟ್ ಅದಾರನ ಇಂಕೊವೇ ತರಟಿತ್ತು ಅಯ್ಯೋ ಪೇಮೆಂಟ್ ಮಿನಿಕ್ ಏನಿರೋ ಒಲ್ತು ಕೊರ್ಪುನ್ ಮಾರ ಅದು ಬಜೆಟ್ ಇಜ್ಜಿನ ಮಾಡ ಹೆಂಗೆ ಗೊತ್ತುಂಡಾರು ಪರ್ ಡೇ ಒಂದು ಮೂವಿಗೆ ಚಾರ್ಜ್ ಅನ್ಪರ್ದು ಹೆಂಗೆ ಗೊತ್ತು ಒಂದು ಈವೆಂಟಿಗೆ ಚಾರ್ಜ್ ಅನ್ಪರ್ದು ಹೆಂಗೆ ಗೊತ್ತುಂಡು ಅಂಚೊಪ್ಪನಾಗ ಎನ್ನಡ ತತ್ತದ ಅದು ಕೊರ್ರ ಒಂದು ನಾನು ಬರ್ಪೇರಂತ ಬಂದು ನಾವು ಖುಷಿ ಇತ್ತೆ ಬಟ್ ಈ ಪೇಮೆಂಟ್ದ ಟೆನ್ಷನ್
ಅಯ್ಯೋ ಕೇಂದ್ರ ಎಂಜಿನ ಅನ್ಪುನು ಎಂಡ ಏತುಂಡು ಬಂದು ಏತೀನಿ ಒಂಜಿ ದಿನ ಕ್ಲಿಯರ್ ಬಂದಿರು ಯಾನ್ ಮಾರ ಅಯ್ಯೋ ಟೆನ್ಷನ್ ಮುಟ್ಟು ಯಾನ್ ಮಲ್ತೊಂದುಪ್ಪುನು ತುಳು ಭಾಷೆಗೋಸ್ಕರ ನಿನ್ನ ನಮ್ಮ ಇಂಡಸ್ಟ್ರಿ ನಲ್ಲೊಂಚೂರು ಎನ್ನಡ್ದು ಮಲ್ಲ ಆಪುಣಂದಾಂಡ ಆವಾಡು ನಾನು ಸಪೋರ್ಟ್ ಮಲ್ಪರ ಮಲ್ಪುನು ಪೇಮೆಂಟಿಂಗ್ ಬೊಡ್ಚಿಂದು ಪಂಡಿರದೆ ನಾನು ಇತ್ತು ರಿಲ್ಯಾಕ್ಸ್ಡ್ ಆಯ ಬೊಕ ಅಂದಾದ ಇನ್ನೇನು ಬಂದಾಗ ಆರು ನಮಕ್ ₹1 ಬೊಡ್ಚಿಂದು ಬರೋಂದು ಉಪ್ಪುನಾಗ ಅರ್ನ ಸೀನ್ ಉಂಡದೆ ಒವು ವಿಷಯಡ್ಲ ಕಾಸ್ದ ವಿಷಯ ಕಾಂಪ್ರಮೈಸ್ ಆರಬಲ್ಲಿ ಇತ್ತೆ ಸುನಿಲ್ ಅಣ್ಣನೇ ಕಾಸ್ದ ವಿಷಯ ಇಜ್ಜಿರ್ ಯಾನ್ ಕಾಸ್ ಎತ್ತುನಜಿಂದ ಪನ್ನಾಗ ನಮ್ಮ ಶೂಟ್ ಮಲ್ಪನಾಗ ಅವಗಂತನ ಕಾಸು ಜಾಸ್ತಿ ಆಪುಣದು ಅವು ಎನ್ನಿರಬಲ್ಲಿ ಅದೇ ಬಿಕಾಸ್ ಅರ್ನಂಜನ ಸೂಪರ್ ಸ್ಟಾರ್ ಅಂಚ ಓಪನ್ ಹಾರ್ಟೆಡ್ಲಿ ಸಪೋರ್ಟ್ ಮಾಡ್ದಾಗ ಯಾರಿಗೆ ಆ ಲೆವೆಲ್ಡರನ್ನು ತೋಜಾಡ್ ಬಿಕಾಸ್ ಬೊಕ್ಕ ಆ ಕ್ಯಾರೆಕ್ಟರ್ಲ ಆ ಲೆವೆಲ್ಡ್ ತೋಜಿನೇ ಸಿನಿಮಾಗೆ ಇಂಪ್ಯಾಕ್ಟ್ ಆಗ ಸತ್ಯ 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 ಸೊ ನಮ್ಮ ಈ ತಿನ್ನಿ ಅರ್ನ ಎಂಟ್ರಿ ಇಂಚ ಮಾಡ್ತು ಅವ್ರು ವೈಟ್ ಬತ್ತನ ಬೆಟರ್ ಸೊ ವರ ಪೊಕ್ಕಡೆ ಈತ ಸುನಿಲ್ ಶೆಟ್ಟಿ ನಿಂಚ ನಮ್ಮ ಒಂಜಿ ಕುಸಾಲ್ಗೆ ಪಾತ್ರ ಟಾಪಿಕ್ ಬತ್ತನ ಅಂಚೆನೆ ಪ್ರಸ್ಥಾನೇ ರಾದು ಪನ್ನಲ್ಲ ఇక్కడ ಆರು ಹೆಲಿಕಾಪ್ಟರ್ ತರ್ಪಾಗ ಪೊಕ್ಕಡ ಮರ್ಲಿಡು ಪಾತಿರ್ತದೆ ಒಂಜಿ ಪಾತ್ರ ನಮ್ಮ ಆಯ್ನ ಆನೆ ಕಟ್ಮಲ್ದಿತ್ತು ಅವ್ರು ಮನೆ ಬದ ಹುಲ್ಲೇ ಉಂತಾದಿತ್ತ ಬಟ್ ಎನ್ನ ಒಂಜಿ ಇದಾದ ಬನ್ನ ನೇಚರ್ ಒಂಜಿ ಥಾಟ್ ಬತ್ತನದಾಂಡ ಎಂಡ್ ಆಪುಂಡ ಹೆಜ್ಜ ಐ ಜಸ್ಟ್ ಟ್ರೈ ಎಂಡ್ ಟ್ರೈ ಮನ್ಪೇಪಲ್ಲ ಆಯ್ಜನೆಲ್ಲ ಪೋನಲ್ಲಿ ಏನು ಟ್ರೈ ಮಲ್ದೆ ಮರ ಎನ್ನಡ್ದು ಆಯ್ಜಿನ್ ಇದು ಟ್ರೈ ಮನ್ಪಂದು ಆಯ್ಜಿಂಡ ಎಲ್ಲ ಕೊಂಚ ರಿಗ್ರೆಟ್ ಉಪ್ಪುಂಡು ಟ್ರೈ ಮಂದಲೆತ್ತ ಮಾರ ಸೊ ಯಾರು ಸ್ಟಾರ್ಟ್ ಮಲ್ದೆ ಹೆಲಿಕಾಪ್ಟರ್ ತರ್ಪಣ ಎಂಚ ಖರ್ಚು ದಾದ ಏತಾವು ಅವು ಅದು ಸೀರಿಯಸ್ ಒಂಜಿ ಟಾಪಿಕ್ ಎತ್ತಿನ ಇದು ಸುನೀಲ್ ಶೆಟ್ಟಿ ಬತ್ತನ ಹೆಲಿಕಾಪ್ಟರ್ ಬರೋಡು ಬೊಕ್ಕ ನಾನು ಬೊಕ್ಕ ಹೆಲಿಕಾಪ್ಟರ್ ಬೋಡೆ ನಾನು ಪ್ರೊಡ್ಯೂಸರ್ನಗಳ ಪಾತೆರೆ ಪ್ರೊಡ್ಯೂಸರ್ನಕ್ಲಾಗಿ ನಾನು ಪಂಡೆ ತುಲೆ ಪ್ಲ್ಯಾನ್ ಇಂಚ ಇಂಚಾಂಡ್ ಈತಿದ್ದು ಬಜೆಟ್ ಆಪುಂಡೆ ಬಟ್ ಬತ್ತನೇ ಈತಿದ್ದು ಇಂಪ್ಯಾಕ್ಟ್ ಆಪುಂಡು ಅರೆಗ್ಲ ನಮ್ಮ ಒಂದು ಅರೆ ನಮ್ಮ ಕ್ಯಾರೆಕ್ಟರ್ನು ಆ ಲೆವೆಲ್ ತೋಜಾರ ಟ್ರೈ ಮಂತೊಂದುಲ್ಲ ಅವು ರೀಚ್ ಆಪುಂಡು ಪ್ರೊಡ್ಯೂಸರ್ಸ್ ಬಂದಿರು ಅಕ್ಲೆಂಡೆ ಹೆಬ್ಬಲ್ಲ ಸೊ ನಿಕ್ಕ ಬೋಡೇನಾ ಫುಲ್ ಕಾನ್ಫಿಡೆನ್ಸ್ ಉಂಡು ಇಂಚನೆ ಬರೋಡು ಒಂದು ಅಲ್ಪ ಸೊ ಒಬ್ಬಕ್ಕೆ ಆ ಪ್ರೊಸೀಜರ್ ಸ್ಟಾರ್ಟ್ ಆಂಡ ಸೊ ಇತ್ತ ತೂನಾಗ ಖುಷಿ ಆಗ್ಬಿಟ್ಟು ದಯಪಟ್ಟು ಒಂಜಿ ವೇಳೆ ಆರೇನು ಆ ರೀತಿ ತೋಜಾ ಇದ್ದಿದ್ದಾಂಡ ಆರು ಎನ್ನ ಮಿತ್ತು ಟ್ರಸ್ಟ್ ಇದು ಬೈದೇ ಇರುತ್ತೆ ಆಯ್ಕೆ ಒಂಜಿ ರೀತಿ ಅನ್ಯಾಯ ಮಲ್ತಿಲಕ ಆತು ಇತ್ತ ಹೀಸ್ ಆಲ್ಸೋ ಹ್ಯಾಪಿ ನಮ್ಮ ಬಿಡ್ಲೆ ನಮ್ಮ ಡಬಲ್ ಹ್ಯಾಪಿ ಗುರು ಐತೆ ಈ ನೆತ್ತ ಟೈಟಲ್ ಲಾಂಚ್ ಅಂಡ್ ಟೈಟಲ್ ಲಾಂಚ್ ದಾನಿ ಮಾತೆರೆಗ್ಲ ಆಶ್ಚರ್ಯ ಆಯ್ನಿದಾದಂದಗೆ ಅನ್ನಗ ಅಂಬಾಸಿಡರ್ ಕಾರ್ಡ್ ದೇವದಾಸ್ ಕಾಪಿಕಾಡ್ ಸರ್ ಬರ್ಪಿನ ಒಂಜಿ ಆತು ಜನಕಲ್ನ ಟಾಕ್ ಇತ್ತಂದು ದಾಯಗ ರೂಪೇಶ್ ಶೆಟ್ಟಿರ್ಲ ಕಾಪಿಕಾಡ್ಲ ಒಟ್ಟ ಪೂಜಿ ಅಕುಲ್ ದಾಯ ಪಿಕ್ಚರ್ ಮನ್ಪುಜಿ ರೂಪೇಶ್ನ ಪಿಕ್ಚರ್ ಕಾಪಿಕಾಡ್ ಸರ್ ದಾಯಗ ಅವಕಾಶ ಇಜ್ಜಿನ ಬಟ್ ಆ ಟೈಟಲ್ ಲಾಂಚ್ ದಾನಿ ಒಂಜಿ ಗೊತ್ತಾಂಡದಾದ ಬನ್ನ ಈ ಪಿಕ್ಚರ್ ರೂಪೇಶ್ಲ ಕಾಪಿಕಾಡ್ ಸರ್ಲ ಉಲ್ಲೇರನ್ ಬಟ್ ಇತ್ತೆ ಆ ಒಂದು ಪುನಃ ಪ್ರಚಾರ ಕಾಪಿಕಾಡ್ ಸರ್ ಒಲ್ಲ ತೋಜಂದಿಜ್ಜಿರು ಅರ್ನ ಪಾತ್ರ ಎಂಚ ಒಂಜಿದಾದ ಬನ್ನದುಲ್ಲೆ ಇಂದು ಸಿನಿಮಾ ಬನ್ನ ಕೆಲವು ನಮ್ಮ ರಿವೀಲ್ ಮಲ್ಪುಡಾಪುಣು ಕೆಲವು ರಿವೀಲ್ ಮಲ್ಪರ ಬುಜ್ಜಿ ಇಂಚ ಮಾತೊಪ್ಪುಣು ಕಾಪಿಕಾಡ್ ಸರ್ ಇನಿದಾಯ ಬೇಜಾರು ಬಂಡ ಅರೆ ದಾದನ ಕಮಿಟ್ಮೆಂಟ್ ಉಂಡು ನಮ್ಮ ಎವ್ರಿ ಪ್ರಮೋಷನ್ಗೆ ಆಲ್ಮೋಸ್ಟ್ ಲಿಪ್ಪು ಪಾಪ ಆರ್ಲ ಒಂಜಿ ಡೈರೆಕ್ಟರ್ ಆರ್ನಲ ಒಂಜಿ ನಾಟಕ ಟೀಮ್ ಉಂಡು ಸೊ ಆಯ್ನಾದಾರು ಬರ್ಪೇರು ಪಾಪ ಮುರಲ್ನ ಫಂಕ್ಷನ್ ಲೆತ್ತ ಬರ್ರೆ ಆಯ್ಜಾರಿಗೆ ನನ್ನ ರಿಲೀಸ್ ಅಪ್ಪಗೋಲ ಫ್ರೀ ಇತ್ತು ಡೆಫಿನೆಟ್ಲಿ ಬರುವೇರು ಬಟ್ ನಮ್ಮ ಕಂಟೆಂಟ್ ಇಡ್ತು ಉಣ್ದಾಣ ಆರು ಉಲ್ಲೇರು ಬಟ್ ಎಂಗ್ಲ ಜಾಸ್ತಿ ಯಾರೇನು ತೋಜಾರ ಒಂದಿಜ್ಜಿ ಬಿಕಾಸ್ ನಮ್ಮ ಸಿನಿಮಾಡ್ಲ ಅರ್ನೊಂಜಿ ಮಜಾ ಕೊರ್ಪುನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಸೂಕ್ಷ್ಮವಾದ ಒಂಜಿ ಒಂಜಿ ಐಟ್ ಅವು ಸಿನಿಮಾಡೇ ಆರು ಎಂಚಿನ ಅಂದು ಗೊತ್ತಾಂಡ ಮಜಾ ತಿಕ್ಕು ಯಾನ್ ಇತ್ತೇನೆ ಆಯ್ನ ತೋಜಾಣದಾಂಡ ಆಲ್ಮೋಸ್ಟ್ ನಮ್ಮ ಸುಮಾರು ವಿಷಯ ಪಂತ ಎಂಚಿನ ಉಂಡು ಸಿನಿಮಾಡ್ ಅಟ್ಲೀಸ್ಟ್ ಅರ್ನಾಲ್ನಂತ ಸರ್ಪ್ರೈಸ್ ಉಪ್ಪಾಡಂತ ಪಂಡ ರೀಸನ್ಗೆ ನಮ್ಮ ಒಂಥರ ತೋಜಾ ಒಂದಿಲ್ಲ ಬಟ್ ದಾದ ಅಂದ್ ಪೊನೊಂದಿಜ್ಜ ಸೊ ರೂಪೇಶ್ ಶೆಟ್ಟರ್ನ ಕತೆ ಬೊಕ್ಕ ನಿರ್ದೇಶನ ಒಂದು ಪೂರ ಒಂಜಿ ಸ್ಟ್ರೆಂತ್ ಪ್ರತಿ ಸಲಟ್ಲೆ ಎಂಕುಲು ತೂಪ ಆಯ್ತಾ ಒಟ್ಟಿಗೆ ಒಂಜಿರ್ನ ಸ್ಟ್ರೆಂತ್ ಬಂಡೆ ಎಡ್ ಸೆಲೆಕ್ಷನ್ ಆಫ್ ಮ್ಯೂಸಿಕ್ ಲಾಯಿನ ವರ್ಕ್ ಓಲಂಜಿ ಪಿದೇವ್ರದ ನೆಟ್ಟಿಗೆ ಎಂಡ ಬಿ ಜಿ ಎಮ್ ಬಾರಿ ಹೈ ಕ್ಲಿಕ್ ಆತನಿಗೆ ಜನಕ್ಲೆಗೆ ಇಷ್ಟ ಆತನಿಗೆ ಕೆಲವು ಎಂಟ್ರಿ ಸೀನ್ಸ್ ಪೂರ ಗೂಸ್ ಬಂಪ್ಸ್ ಬರೋದೊಂದಿಗೆ ಮ್ಯೂಸಿಕ್ದ ವರ್ಕ್ ಎಂಚಿತ್ತು ನಾನು ಮ್ಯೂಸಿಕ್ ಡೆಫಿನೆಟ್ಲಿ ಮೇ ಬಿ ಲಾಯೇ ಪನ್ವೇರು ರೂಪೇಶ್ ನೊಟ್ಟಿಗೆ ನಾನೇ ವರ್ಕ್ ಮಲ್ಪುಜಿಂದು ಆತ ಟಾರ್ಚರ್ ಕೊಡ್ತಾರೆ ನಮ್ಮ ತುಲೈತೆ ಒಂದು ಎಡ್ಡ ಔಟ್ಪುಟ್ ಬೈದಿನ ನಾಡ ಈಗ ಖಂಡಿತ ಅರ್ನ ಎಫರ್ಟ್ ಇಸ್ ದ ಮೇನ್ ರೀಸನ್ ದಾಯಗಂತ ಪಂಡ ಯಾನ್ ಎನ್ನೊಂಜಿ ಅವು ಎಡ್ಡ ಹ್ಯಾಬಿಟಾಗಿ ಗೊತ್ತುಜಿ ಬ್ಯಾಡ್ ಹ್ಯಾಬಿಟ್ ಅಂದು ಹೆಂಗೆ ಒಂಜಿ ಇದು ಒಂಜಿ ರೀಲ್ ಕಡ ಬಿಡುವರು ಇದು ನಾವು ರೀಲ್ ಚೆಕ್ ಮಲ್ಪ ಪಿನ್ ಟು ಪಿನ್ ಹೆಂಗೆ ಪರ್ಫೆಕ್ಟ್ ಆಡೋದು ಬಂದಾಗ ಮ್ಯೂಸಿಕ್ ಡೈರೆಕ್ಟರ್ ಅಂಚ ಪನ್ಪರ ಗೊತ್ತು ನಮ್ಮ ಇಂಚ ಫಾರ್ ಎಕ್ಸಾಂಪಲ್ ಈ 3 ಸೆಕೆಂಡ್ ಒಂಜಿ ಬರ್ಬಿಡತ್ತೆ ಅವು ಆತ ಮಜಾ ಕೊಡೊಂದಿಜ್ಜಿ ಸೊ ಈ 15 ಸೆಕೆಂಡ್ 20 ಸೆಕೆಂಡ್ ಉಂಡತ್ತೆ ಅವು ಒಂಚೂರು ಈತ ಡೀಟೇಲಿಂಗ್ ಏರ್ಲ ಕಿರಿಕಿರಿ ಮನ್ಪರ ಗೊತ್ತುಜ್ಜಿ ಬಟ್ ಸ್ಟಿಲ್ ನಮ್ಮ ಆತ ಪಂಡಲ ಆರೊಂಜಿ ಪರ್ಸ್ನಲ್ ಈಗ ತೋಜಾ ಒಂದೆ ಇದು ಏರೆಗ್ಲಾವು ಯಾನ್ ಮ್ಯೂಸಿಕ್ ಡೈರೆಕ್ಟರ್ ಡೈರೆಕ್ಟರ್ ಮಾರ ಯಾನ್ ಪಲ್ಲೆನಂತ ಕೇಳಲಿ ಅಂದ್ರೆ ಈಗ ಒಬ್ಬಿಯಸ್ಲಿ ಪನ್ವೇರು ನಮ್ಮ ಆತ ಟೆಕ್ನಿಕಲಿ ಮ್ಯೂಸಿಕ್ದ ಬಗ್ಗೆ ಆತ ಸ್ಟ್ರಾಂಗ್ ಇಜ್ಜಿಲ್ಲ ನಮ್ಮ ಕೆಲವೊಂದು ಪನ್ಪುನು ಎಂದೊಂದು ಚೂರು ಅಡ್ಡಕ್ಕೆ ಒಂದಿಜ್ಜಿ ಮೂಲ ರಿಪ್ಲೇಸ್ ಯೂಶ್ವಲಿ ಒಂದು ಜನರಲ್ ಪನ್ಪೇರು ಈ ಸೀನ್ ಒಂಚೂರು ಬೆಟರ್ ಮನ್ಪ್ಲೇನ್ ಪಂಡ್ರೆ ಅವು ನಮ್ಮ ಎವ್ರಿ ಬಿಟ್ ಅರೆ ಕಿರಿಕಿರಿ ಮನ್ಪುನಾಗಲ್ಲ ಐನು ಭಯಂಕರ ಸ್ಪೋರ್ಟಿವ್ ಆದ್ಯದ ಒಂದು ಅಂದ್ರೆ ರೂಪೇಶ್ ಬೈ ಎಡೆಗೆ ಒಂದಿಜ್ಜಿ ನಾನು ಪಿರೊಂಜಿ ಆಪ್ಷನ್ ಕೊಡ್ಪ ಇಂಚ ಕೆಲವರ
ಪಿರೊಂಜಿ ಆಪ್ಷನ್ ಬತ್ತಿ ಬೊಕ್ಕ ಇಜ್ಜಿಲ ಅವು ಒಂಚೂರು ಬೆಟರ್ ಉಂಡು ಐನೇ ಓಕೆ ಮಂತಿನಲ್ಲಿ ಉಂಡಿಲ್ಲ ಕರ್ದಾಂಡೆ. ಸೊ ಆ ಪೇಷನ್ಸ್ ಎಂಕ್ಲೆಗ್ಲ ಬಾರಿ ಟಾರ್ಚರ್ ಕೊಡ್ತಿರ್ದೆ ಅಂತ ಬಂಡ ಪಾಪ ಅವ್ರನ್ನ ಟೈಮ್ ಮಸ್ತ್ ಲೇಟ್ ಆಂಡ್ ಬಿಕಾಸ್ ಆತ್ ವರ್ಕ್ ಇತ್ತು ನನಗೆ ಸಂದರ್ಶನ ಒಂಜಿ ತಿಂಗಳದಾಗ ಬಿಕಾಸ್ ವರ್ಕ್ ಮುಗಿದು ಇಜ್ಜಾಂಡ್ ಪ್ರೀಮಿಯರ್ಗೆ ಒಂತದೇನದು ಮುಗೀನಿ ಬಟ್ ಅವ್ರನ್ನ ಎಫರ್ಟ್ ಉಂಡತೆ ಯಾನು ಏಪಲ್ ಏನು ಬಂದೆ ಎಂಚಿನಕ್ಲು ಬೋರ್ಡ್ ಬಂದ ಟೆಕ್ನಿಷಿಯನ್ ಆ 100% ಪರ್ಫೆಕ್ಟ್ ವರ್ಕ್ ಗೊತ್ತಿಜ್ಜಿಲ್ಲ 80% ಗೊತ್ತಿತ್ತದು 100% ಜಾಸ್ತಿ ಎಫರ್ಟ್ ಪಾಡ್ನ ಉಪ್ಪೈತೆ ಫೈರ್ ಉಪ್ಪುಣದು ಅಂಚಿನಕ್ಲು ಬೋರ್ಡು. ಸೊ ದೇವ್ರ ದ್ಯಾಟ್ ಎಂಕ್ ಟ್ಯಾಲೆಂಟೆಡ್ಲ 100% ಉಳ್ಳಿರಲ್ಲ ಆ್ಯಂಡ್ ಅವ್ರನ್ನ ಎಫರ್ಟೆಡ್ಲ 100% ಉಳ್ಳಿರು. ಸೊ ವಿ ಆರ್ ರಿಯಲಿ ಹ್ಯಾಪಿ ಅಂಚಿನ ಒಂಜಿ ಟೆಕ್ನಿಷಿಯನ್ ತಿಕ್ಕುನವ ಎಂಗ್ಲ ಭಾಗ್ಯ ಆ್ಯಕ್ಚುಲಿ. ಎಸ್ ಇತ್ತೆ ಜೈತಮರನಿ ಟ್ರೈಲರ್ ಬತ್ತನು ಜನಕ್ಕಲ್ಲಿ ನಾನು ಕಮೆಂಟ್ಸ್ ತುಯ್ಯೆ ದಾದೆ ರೂಪೇಶ್ ಟ್ರೈಲರ್ ಡೇ ಇಡೀ ಕತೆ ಅನ್ಪಂತಾರೆ ನನ್ನ ಪಿಕ್ಚರ್ಗೆ ಏರು ಬರ್ಪೇರಿ ಈಗ ಆತು ಗೊತ್ತಾಪುಜ ಇರ್ನ ಪಿಕ್ಚರ್ ಈರೇ ಈ ತಪ್ಪು ಅಂತ ನೆಂಚಾನ್ ಎನ್ನ ಒಂಜಿ ನೇರ ಕ್ವಶನ್ ನಿರ್ದೇಶಕರು ನಿಜವಾದ ಕತೆ ರಿವೀಲ್ ಮಂತದಾರ ಇರೋ ಎಡ್ಡೆ ಪ್ರಶ್ನೆಗೆ ನೀರು ಸತ್ಯ ಸುಮಾರು ಜನ ಯಾಲ್ನ ಪನ್ಪುನ ಕೇಂಡೆ ಕಾಮೆಂಟೆಡ್ ಮಾತು ಮಸ್ತ್ ಸ್ಟೋರಿ ಪಂತರಿ ಆಣ ಒಂಜಿ ಅರ್ಥ ಆಯ್ತು ನೋಡು ಅಕ್ಲೆಗೆ ಟ್ರೈಲರ್ ತುಯಿನವೇ ಸ್ಟೋರಿ ಅದೇ ಅಕ್ಕಲ್ ಟ್ರೈಲರ್ ದಾದ ಎನ್ನುವುದು ಪೇರ ಇಂಜನ್ ಜಾಪುಂಡು ಲಾಸ್ಟ್ 6 ಬರ್ಪೇರು ಮೇಗ ಹೆಲ್ಪ್ ಮಾಡ್ಪೇರು ಇಂಜಂಚ ಈಜನ 6 ಓಟು ಕುಂತಿರು ದಾದನ ಒಂಜಿ ಅದೇ ಅವು ಸ್ಟೋರಿ ನೇರ್ ಬಂದಿರು ಸ್ಟೋರಿ ಅವು ನೇರ್ ಬಂದಿರು ಅಕ್ಕಲು ಎನ್ನೆ ದಿನ ಆತಿ ಅರೆ ನಿಕ್ಲು ಒಂಜಿ ಅಟ್ಲೀಸ್ಟ್ ಹೆಂಗೆ ಖುಷಿದಾದೆ ನಿಕ್ಲು ಅಟ್ಲೀಸ್ಟ್ ಆತಲ್ಲ ಒಂಜಿ ಸಿನಿಮಾಗ ಸೀರಿಯಸ್ನೆಸ್ ತೋಜವನ್ನಲ್ಲತ್ತೆ ಏತೋ ಸಿನಿಮಾ ಬಂದಾಗ ಇನ್ನು ತೂಪುನಕ್ಲೇ ಜನ ಇಜ್ಜಿ ನಮ್ಮ ಸಿನಿಮಾದ ಚರ್ಚೆ ಬಂತಂದಿರುತ್ತೆ ಅಂಚ ಮಲಮಲ ಪಿಕ್ಚರ್ ಬಂದಾಗ ಎತ್ತೇತೋ ಕಮೆಂಟ್ ಕೊಡ್ಪೇರು ಬಟ್ ಟ್ರೈಲರ್ ತೂನಾಗ ತೂಪುನಾಗ ಆತೇ ಗೊತ್ತುಪ್ಪುಂಡು ಸಿನಿಮಾ ಮಲ್ತಿನಾಗ ಗೊತ್ತುಂಡು ಸಿನಿಮಾದ ಉಲೈ ದಾದುಂಡು ಯಾನ್ ದಾದಿನ ಬುಡ್ದು ಕೊರತೆ ಯಾನ್ ದಾಯಗ ಬುಡ್ದು ಕೊರತೆ ಯಾನ್ ಈತಲ ಬುಡ್ದು ಕೊರಜಿನ ಉಂಡತೆ ಡೆಫಿನೆಟ್ಲಿ ಜನಗಳು ಬಂತಿರು ಇಂಚಿನ ಅಂದೆ ಅರ್ಥ ಆಪುಜಿ ಮೇರೆ ದಾದ ಟ್ರೈಲರ್ ಯಾನ್ ಇದು ಅಟ್ಲೀಸ್ಟ್ ನಮ್ಮ ಒಂಜಿ ಪಂಡ್ರೆ ಟ್ರೈ ಮಲ್ದ ಅಣ್ಣ ಯಾನ್ ಪರೊಂದು ಸಿನಿಮಾಗೆ ಬಂದಾಗ ಈ ಬೊಕ್ಕ ಟ್ರೈಲರ್ ಅಂತೂ ಯಾರನ್ನ ಗೊತ್ತಾವು ನಮಗೆ ಏನು ಬುಡ್ದು ಕೊಡ್ತಾವ ಏನು ಬುಡ್ದು ಕೊಡ್ತಜ ಅಂತ ಆತ ಬುದ್ಧಿ ಇಜ್ಜಂದೆ ಟ್ರೈಲರ್ ಕಟ್ಟಿಂಗ್ ಆತಜಿ ಅವೇ ಐಕಿ ನಮ್ಮ ಎತೋ ದಿನ ನಮ್ಮಲ್ಲ ಚರ್ಚೆ ಮಲ್ದ నేను ಬುಡ್ದು ಕೊರ್ನ ಇತ್ತ ಎಂಕ್ಲ ಗೊತ್ತು ಇಟ್ಟು ಬುಡ್ದು ಇತ್ತ ఆయన ನಾನು ಮಾತಲ್ಲ ಪಂಡ್ರೆ ಅಪ್ಪಜಿ ಐಟ್ ಬುಡ್ದು ಕೊಡ್ತೀನಿ ಒಂಜಿ ವಿಷಯ ಉಂಡು ಇತ್ತ ಕೆಲವರು ಪಂಪೇರು ಒಂಜಿ ಬಾಲ ತೀರ್ಪೋಯ್ ನೆಕ್ ಇಂಚಾಂಡ್ ಅರೆ ಅವು ಎತ್ತು ವಿಷಯ ಅರ್ಧ ಅಂಚಿನ ಒಂಜಿ ವಿಷಯ ಉಪ್ಪು ಪನ್ನೊಂದಿನ ಸುಮಾರು ವಿಷಯ ಉಂಡು. ಸೊ ಅಂಚಾದ ಹೆಂಗೆ ಖುಷಿ ಇದೆ ಯಾಕಂತ ಬಂಡ ಇದು ಜನಕುಲ ಅಂಚ ಪಂಡಿರ್ನ ಓ ಸಿನಿಮಾದ ಸ್ಟೋರಿಯ ಪಂತಿರಂದ ಅಕ್ಕಲ್ಲಿ ಇನ್ನೇರ್ನ ಅಣ್ಣ ಹೆಂಗೆ ಖುಷಿ ಇದೆ ಮೇಲೆ ಹೆಂಗೆ ಗೊತ್ತುಂಡು ಸಿನಿಮಾದಲ್ಲ ಇದಾದ ಹೆಂಗೆ ಗೊತ್ತುಂಡು ಸಿನಿಮಾದಲ್ಲ ಇದಾದ ಉಂಡು ಯಾನ್ ದಾದ ಪಂತ ಆಗ್ಲಿಗೆ ಇತ್ತ ಕಾಪಿ ಕಾಡ್ರನ್ನ ನಮ್ಮ ಜಾಸ್ತಿ ತೋಜ ಒಂದು ಇಜ್ಜಂದು ಪಂಡದ ಅದ ರೀಸನ್ ಇತ್ತ ಕುಡೋರಿನ ಜಾಸ್ತಿ ತೋಜ ಒಂದು ಉಂಡ ಪಂಡದ ಅದ ರೀಸನ್ ದಾತನ ಒಂದು ರೀಸನ್ ಉಪ್ಪದೆ ಇತ್ತ ಈತ ನಮ್ಮ ಸ್ಟೋರಿದ ಬಗ್ಗೆ ರಿವೀಲ್ ಮಲ್ಪಂದು ಉಪ್ಪುನಾಗ ಟ್ರೈಲರ್ ಡೇನ್ ಮಾತಾ ಬಂದ್ರೆ ದಾಯ ಬಂದ್ರೆ ಇತ್ತ ಒಂಜಿ ಸಾಂಗ್ ಬತ್ತಂಡು ನಡುಟ್ ಒಂಜಿ ಕಾಮಿಡಿ ಟೀಸರ್ ಬತ್ತಂಡು ಟೀಸರ್ ರಾತ್ರಿ ಮಾಯ್ಕಾಂಡು ಜನಕುಲು ಪೂರ ಹಿಂಗ್ ಮೆಸೇಜ್ ಮನ್ಪೇರೆ ಶಾರ್ಟ್ ಮಂತೀರ ಅಣ್ಣ ಲಿಂಕ್ ಕಡಪುರದಲ್ಲಿ ಲಿಂಕ್ ಓಪನ್ ಆಪುಜಿ ಕ್ರ್ಯಾಶ್ ಆತಂಡ ಪ್ರೈವೇಟ್ ಮಂತದೇರ ತಕುಲ್ ದೇಯ್ದೇರ ಬಂಡದ್ದು ಲೈಕ್ ಇರೇ ಕ್ಲಾರಿಟಿ ಕೊರಡು ದಾದಾತನ ಅವು ದಾದ ಏನೇನು ಪನ್ನಾಗ ಆ್ಯಕ್ಚುಲಿ ಆ ಟೀಸರ್ದ ಪ್ಲಾನ್ ಇಜ್ಜಾಂಡ್ ಒಂಜಿ ಓಕೆ ನಮ್ಮ ತುಳುನಾಡು ಒಂಜಿ ಈವೆಂಟ್ ಮಲ್ಪೊಡದಾಂಡ್ ಎಂಕ್ ತುಳುನಾಡು ಒಂಜಿ ತುಳು ಅಂತ ಪನ್ನ ಒಂಚೂರು ಕಾಮಿಡಿ ಆರ್ಟಿಸ್ಟ್ನಕ್ಲೆಲ್ಲ ತೋಜ ಹೊಡದಾಂಡ್ ಅವು ದಾದಾಂಡ್ ಯಾನ್ ದುಬೈ ಇಡುತ್ತೆ ಆ ಟ್ರಾವೆಲ್ ಇಡುತ್ತೆ ಸೊ ಎಂಕಲ ಯಾನ್ ಕಟ್ಟಿಗೆ ಟೈಮ್ ಕೊರ್ದಿತ್ತೆ ಬಟ್ ಟೆಕ್ನಿಕಲಿ ದಾದಾಂಡ್ ಅಂತ ಪನ್ನಾಗ ಅವು ರೆಂಡರ್ ಆನಾಗ ನಮ್ಮದಾದ ಎಕ್ಸ್ಪೆಕ್ಟ್ ಮಲ್ತಿನ DI ಕ್ವಾಲಿಟಿ ಇತ್ತು ನಾವು ಡ್ರಾಪ್ ಆದಿತ್ತು ಸೊ ಅಂಚಾದ ಜನಕ್ಕಲೇ ಗೊತ್ತಾಯ್ತಿಲ್ಲ ಐ ವಾಸ್ ನಾಟ್ ಹ್ಯಾಪಿ ಹೆಂಗೆ ಅವು ಟೆಕ್ನಿಕಲಿ ಅವು ಹತ್ತದೆ ನಮ್ಮ ಸಿನಿಮಾ ಇದು ಟ್ರೈಲರ್ ತೊನೇ ಗೊತ್ತಾಗ್ಬಿಡು ಪುರಾಣಿದ ಕ್ವಾಲಿಟಿ ಒಂದು ಡ್ರಾಪ್ ಇತ್ತು ಜನಕ್ಕಲೇ ಗೊತ್ತಾಯ್ತಿಲ್ಲ ಹೆಂಗೆ ಗೊತ್ತಾಂಡ್ ಸೊ ನಮ್ಮದಾದ ಮಲ್ತ ಐನ್ ಕರೆಕ್ಷನ್ ಮಲ್ಪರೆ ಟ್ರೈ ಮಲ್ತ ವ್ಯೂಸ್ ಬೊಕ್ಕ ಬರಡು ಐನ್ ದೆತ್ತದು ರೀ ಮಲ್ಪುಗಂದು ಆ ಪ್ರಾಸೆಸ್ಗೆ ಸ್ಟಾರ್ಟ್ ಮಲ್ತ ಒಂಚೂರು ಟೈಮ್ ತಾಗನಾಗ ಪಿರ ಹೆಂಗೆ ದುಬೈ ಬಾರದಿಕ್ಕೆ ಇರಾಗ ಅರ್ಥಾಂಡೆ ಬೊಕ್ಕ 4 ದಿನ ಪಿರ ಟ್ರೈಲರ್ ಉಂಡು ಬೊಕ್ಕ ನಮ್ಮದಾದ ಎಂತು ಟ್ರೈಲರ್ 2 ದಿನ ಬರೋದುಂಡು ನಾನಂದೆ ಕೀತ್ಯಾನ್ ಎಫರ್ಟ್ ಪಾಡ್ದು ಐನ್ ರೀ ಅಪ್ಲೋಡ್ ಮಲ್ತದೆ ಐನ್ ಪ್ರಮೋಟ್ ಮಲ್ತದೆ ಜನಕ್ಕಳೇ ಪಿರಾಂದೆ ರಿಲೀಸ್ ಆತನ ತೋಜಾವನ್ನ ಹಿಡಿದು ಓಕೆ ಜನಕ್ಕಳ ಪ್ರಶ್ನಪ್ಪು ಆ ಪ್ರಶ್ನೆಗೆ ಟ್ರೈಲರ್ ಉತ್ತರ ಕೊರು ಪಂಡ ಅಟ್ಲೀಸ್ಟ್ ಕಂಟೆಂಟ್ ಬರ್ತನಂದು ಸೊ ಪೊಕ್ಕಡೆ ಟೂ ಮಚ್ ಆಫ್ ಕಂಟೆಂಟ್ಸ್ ಒಂಜಿ 2 ಇತ್ತೇನ ಮಾತ್ರ ರಿಸಾಲ್ವ್ ಮಲ್ತದೆ ಟ್ರೈಲರ್ ಒಂಜಿ 2 ದಿನ ದುಂಬು ರೀ ಅಪ್ಲೋಡ್ ಮಲ್ಪು ನಡೀತೆ ಬಟ್ ಪಿರ 2 ದಿನ ಟ್ರೈಲರ್ ಉಂಡು ಟ್ರೈಲರ್ದ ಪ್ರಮೋಷನ್ಸ್ ಮಲ್ಪೋಡು ಸೊ ಏನೇ ಅವೊಂಜಿ ಕಂಟೆಂಟ್ ಮಲ್ಲತ್ತು ತೂಯೇರು ಜನ ತೂಯೇರು 10 ಜನ ತೂಂಡ ಯಾವ ಸೊ ಭಾರಿ ಹೆಕ್ಟಿಕ್ ಸಿಚುವೇಶನ್ ಉಳ್ಳಾರು ಒಂಜಿ ಕಡೆ ಪೇಯ್ಡ್ ಪ್ರೀಮಿಯರ್ ಶೋಸ್ ಆಯರ್ ಸ್ಟಾರ್ಟ್ ರೆಡಿ ಆತಂಡು ಎಲ್ಲ ಒಂಜಿ ಪ್ರೀಮಿಯರ್ ಶೋ ಆಯರಂಡು 16 ಶೋಗೆ 5,000 ಜನ ಬರಿಯರೆಗೆ ಟಿಕೆಟ್ ಪ್ರೈಸ್ 1,000 ರೂಪೀಸ್ಗೆ 5,000 ಪ್ರೀ ಬುಕ್ಕಿಂಗ್
ಬಹುಶಃ ಸರ್ಕಸ್ದ ಕೆಲವೊಂದು ದಾಖಲೆ ಉಂಟು ಜನಕುಲು ಮದತ್ತು ಬೋದಿತ್ತೇರ್ ನಾನು ರೀಕ್ಯಾಪ್ ಮನ್ಪ ಸುರೂತ ಮೂಜಿ ದಿನಟ್ಟು ಅತಿ ಹೆಚ್ಚು ಜನಕುಲು ತೊಯ್ನಂಚಿನ ಸಿನಿಮಾ ಪಾಡ್ ದಿನ ಹೈಯೆಸ್ಟ್ ಬಜೆಟ್ದ ಕಾಸವು ಆ ಕಾಸು ಸಾಧಾರಣ ಎನ್ಮ ದಿನಟ್ಟು ಕಾಸು ರಿಕವರಿ ಇಲ್ಲ ಆತಂಡ್ರೆ ಬೊಕ್ಕ ಒಂಜಿ ತುಳು ಸಿನಿಮಾನ ಒಂಜಿ 5-100 ದಿನದಲ್ಲೇ 1.5 ಲಕ್ಷ ಜನ ತೂಪೇರು ನಮ್ಮ ಸಿನಿಮಾನ ಖಾಲಿ 7 ದಿನಟ್ಟು ಆತ ಜನಕುಲು ತೂದಿತ್ತೇರು ಬಿಗ್ಗೆಸ್ಟ್ ಓಪನಿಂಗ್ ಎವರ್ ಪಂಡ ಐತ ದಾಖಲೆ ಪನೊಂದು ಪಂಡ ಈತ ಏನಡೈತಲ್ಲ ಇಷ್ಟೇ ಉಂಡು ಬಹುಶಃ ಹ್ಯಾಶ್ಟ್ಯಾಗ್ ಸರ್ಕಸ್ ತುಳು ಮೂವಿಯಿಂದ ಎರಡಲ್ಲ ಹಾಕಿರಂಡ ನಮ್ಮ ತುಳು ಚಿತ್ರರಂಗ ಪೇಜ್ ಇಡು ಐತ ಹಿಸ್ಟರಿದ ಪೂರ ಹಿಸ್ಟ್ರಿ ಬರ್ಪುಂಡು ಸ್ಯಾಟಲೈಟ್ ರೈಟ್ಸ್ 1-1 ಪೋಯಿನ ಫಸ್ಟ್ ಪಿಕ್ಚರ್ ಅಂದು ಪನೊಲ್ಲಿ ಏತ್ತು ದಾಖಲೆ ಈ ಸಲ ಆತ ಪೂರ ಮಂತರತೆ ಎಂಗ್ಲಿಗೆ ನಿರ್ಧಮಿತದ ಆದ ಮನ್ಪೆರ ಸಾಧ್ಯ ಅಂದ ಈ ಸಲ ಎಟ್ ಎ ಟೈಮ್ ವರ್ಲ್ಡ್ ವೈಡ್ ರಿಲೀಸ್ ಮಂತೊಂದುಲ್ಲ ಒಂದು ಬಿಗ್ಗೆಸ್ಟ್ ಚಾಲೆಂಜ್ ಅತೆ ಕುಡ್ಲ ಬ್ಯಾಂಗ್ಳೂರ್ ರಿಲೀಸ್ನೇ ಈತ ತರೆಗೆ ಟೆನ್ಷನ್ ಅಂದೆಪ್ಪುನ ಕಾಲಡ್ ಇಡೀ ಇಂಡಿಯಾ ವೈಸ್ ಕೂಡ ಔಟ್ಸೈಡ್ ಪೂರದ ಎತ್ತೊಂದುಲ್ಲರು ಒಂಜಿ ಮಲ್ಲ ಕಂಪನಿ ಬರ್ತದ KV ಅಂದಕ್ಕೂ ಡಿಸ್ಟ್ರಿಬ್ಯೂಷನ್ಗೆ ಜೈದರಿ ಈ ಕೊಲಾಬ್ರೇಷನ್ ಎಂಚಾನ್ ಅಂದ ಒಂಜಿ ರೆಕಾರ್ಡ್ ಪಂಡಾರ ಒಂಜಿ ಸಾರ 5,000 ಜನ ಆ ಕಾಸ್ದ ವಿಷಯ ಯಾನಿಜ್ಜಿ ಯಾನಾಯ್ತದ ಅಲ್ಲ ಕ್ಲಾರಿಟಿ ಕೊರ್ಬು ಅವು ಪ್ರೊಡ್ಯೂಸರ್ ನಕಲ್ನ ಪ್ಲ್ಯಾನ್ ಅವು ಏತುಂದಲ್ಲ ಹೆಂಗೆ ಗೊತ್ತುಜ್ಜಿ ಸೊ ಅಂಚದ ಆ ವಿಷಯ ಯಾನಿಜ್ಜಿ ಬಿಕಾಸ್ ನಮಗೆ ನಮ್ಮ ಇತ್ತು ವರ್ಕ್ದ ಪಿರೋಡುಲ್ಲ ಆ ಬಜೆಟ್ ಆ ಕಾಸದ ವಿಷಯ ನಮ್ಮ ಜಾಸ್ತಿ ಇನ್ವಾಲ್ಡ್ ಇಜ್ಜ ಬೊಕ್ಕ KV ಅಂದ ಕೊಲಾಬ್ರೇಷನ್ಸ್ ಅವು ಒಂಜಿ ಮಲ್ಲ ಸ್ಟ್ರೆಂತ್ ಅಂತ ಬಂದಿಲ್ಲ ಯಾಕಂತ ಬಂಡ KV ಕೊಲಾಬ್ರೇಷನ್ ಹಿಂಗೆ ದಾಯ ಬೋಡಿತು ನಂದ್ಕೆಂಡ ಪ್ರತಿ ಸಲ ನಮ್ಮ ಸಿನಿಮಾ ಇತ್ತೆ ತುಳು ಕನ್ನಡ ಮಲ್ತೊಂದುಲ್ಲ ಅಂದ್ ಬಟ್ ಬೇಸಿಕ್ ತುಳುವೇ ನಮ್ಮ ಸೊ ತುಳು ಸಿನಿಮಾ ಅಂದ ಪತ್ನಾಗ ನಮಗೆ ಥಿಯೇಟರ್ಸ್ ಮಾರಿ ಮಲ್ಲ ಸಮಸ್ಯೆ ನಮ್ಮ ಊರು ನಂಗೆ ತಿಕ್ಕೊಂಡು ನಮ್ಮ ಖಾಲಿ ಉಡುಪಿ ದಕ್ಷಿಣ ಕನ್ನಡ ಮಲ್ತೊಂದು ಕುಲ್ಲುಂಡು ಆಪುಜಿ ಸಿನಿಮಾದ ಬಜೆಟ್ ಜಾಸ್ತಿ ಆವೊಂದುಂಡು ಆಡಿಯನ್ಸ್ನಾಗ ಎಕ್ಸ್ಪೆಕ್ಟೇಷನ್ಸ್ ಜಾಸ್ತಿ ಆವೊಂದುಂಡು ಖರ್ಚು ಜಾಸ್ತಿ ಆನಾಗ ಆ್ಯಂಡ್ ರಿಕವರ್ ಮಲ್ಪರ ಮೋರ್ ನಂಬರ್ ಆಫ್ ಥಿಯೇಟರ್ಸ್ ಬೋರ್ಡು ಬ್ಯಾಂಗ್ಳೂರು ದೇವ್ರದೇಟ್ ಗಿರಿಗಿಟ್ ಸರ್ಕಸ್ಗೆ ಎಡ್ಡೆ ಥಿಯೇಟರ್ಸ್ ತಿಕ್ಕದುಂಡು ಆ್ಯಂಡ್ ಆಯ್ತು ಇತ್ತಿತ್ತುಲಿ ರೀಸೆಂಟ್ ಬತ್ತ ಏತ್ ಸಿನಿಮಾಸ್ ಅಲ್ಪ ಹಾಲಿಡ್ ರಿಲೀಸ್ ಮಲ್ತೊಂದಲ್ಲಿ ಆತ್ಮಾತ PVR ಐನಾಕ್ಸ್ ಅಂಚಿನ ಮಲಮಲ್ಲ ಥಿಯೇಟರ್ ರಾಶಿಗಟ್ಲುಂಡು ಬ್ಯಾಂಗ್ಳೂರು ಬಟ್ ಒಂಜಿ ತುಳು ಸಿನಿಮಾನ ಇತ್ತದ ಕಾಲಘಟ್ಟಡ್ಲ ನಮ್ಮ ಹಾಲಿಡ್ LED ವರ್ಲ್ಡ್ ಅಥವಾ ಪ್ರೊಜೆಕ್ಟರ್ ರಿಲೀಸ್ ಮಲ್ತೊಂದುಲ್ಲ ಅಂದ್ ಪಂಡ ಅವು ಅರೆ ನಮ್ಮಲ ಇಂಡಸ್ಟ್ರಿ ಇದೆ ನಮ್ಮಲ ಒಂಜಿ ಸಿನಿಮಾ ಅತೆ ಸೊ ಎನ್ನ ಸಿನಿಮಾ ದೇವ್ರದೇಟ್ ಅಲ್ಪ ಥಿಯೇಟರ್ಸ್ PVR ಐನಾಕ್ಸ್ ತಿಕ್ಕೊಂದುಂಡು ಯಾನು ಇತ್ತು ಈ ಸಲತ ಟಾರ್ಗೆಟ್ ದಾದಂತ ಪನ್ನಾಗ ಈ ಸಿನಿಮಾಡು ಸುನಿಲ್ ಶೆಟ್ಟಿ ಸರ್ ನಂಚಿನ ಆ್ಯಕ್ಟರ್ ಉಳ್ಳೇರಿ ಜನಗಳನ್ನ ಒಂಜಿ ಮೋಕೆ ಉಂಡು ನಾನಾಗ ಈ ಸಿನಿಮಾ ಅಟ್ಲೀಸ್ಟ್ ಮಲ್ಲ ಲೆವೆಲ್ಡ್ ಮಾತ ಥಿಯೇಟರ್ಡ್ ರಿಲೀಸ್ ಆವಡ್ ಒಂಜಿ ಒಂದು ರಿಸ್ಕ್ ಉಂಡು ಈ ಪನ್ಲೆಕ್ಕನೆ ಖರ್ಚು ಉಂಡು ಖರ್ಚು ಆತ ಥಿಯೇಟರ್ಗೆ ರಿಲೀಸ್ ಮಾಡ್ಕೊಂಡು ಖರ್ಚು ಉಂಡು ಈತ ವರ್ಕ್ ಆಣದಾಂಡ ಇದು ರೂಪೇಶ್ ಶೆಟ್ಟಿಗೆ ಒರಿಯಾಗ ಹೆಲ್ಪ್ ಅತ್ ಇಡೀ ಇಂಡಸ್ಟ್ರಿಗೆ ಇಡೀ ಪ್ರತಿ ನೆಕ್ಸ್ಟ್ ಬರ್ಪುನ ಸಿನಿಮಾ ಯಾನು ಓಲ್ ಮಾತ ರಿಲೀಸ್ ಮಾಡಿದೆ ಓಲ್ ಮಾತ ಜನ ಬೈದನೆ ಅವ್ಳು ಮಾತ ರಿಲೀಸ್ ಮಾಡ್ಪೊಲಿ ಅವ್ಳು ಮಾತ ಜನಕ್ಕುಲ್ಲ ನಂಬುದು ಬರ್ಪರು ಒಂಜಿ ತುಳು ಸಿನಿಮಾ ತೂವಲಿಂದು ವರ್ಕ್ ಆಯ್ದಿನ ಹೆಂಗೆ ಲಾಸ್ 100% ಹೆಂಗೆ ಲಾಸ್ ಆವು ಬಟ್ ಒಂಜಿ ಬ್ರೇವ್ ಅಟೆಂಪ್ಟ್ ನಮ್ಮ ಇಡೀ ತಂಡ ಮಲ್ತೊಂದುಂಡು ಈ ಜೈ ಸಿನಿಮಾ ಉಂಡತ್ತೆ ಒಂದು ರೂಪೇಶ್ ಶೆಟ್ಟಿನ ಸಿನಿಮಾ ಅತ್ತು ಇಡೀ ಇಂಡಸ್ಟ್ರಿ ಅರ್ಥ ಅಂತ ಒಂದು ರೂಪೇಶ್ ಶೆಟ್ಟಿನ ಸಿನಿಮಾ ಅತ್ತು ಒಂದು KVN ಬೈದನು ಒಂದು PHF ದಂಚಿನ ಇಂಟರ್ನ್ಯಾಷನಲ್ ಬ್ರ್ಯಾಂಡ್ ಬೈದಂಡು ಆಡಿಯೋ ರೈಟ್ಸ್ ಆತ ಮಲ್ಲ ಅಮೌಂಟ್ ಕೊರ್ದು ಎತ್ತೊಂದಿರಂದಾಂಡ ಇಂದೇನೊಂದು ಜೈ ಸಿನಿಮಾ ರೂಪೇಶ್ನ ಸಿನಿಮಾ ದಯಮಲ್ತು ತೂವಚ್ಚು ಒಂದು ತುಳು ಸಿನಿಮಾ ರಂಗನ ರೆಪ್ರೆಸೆಂಟ್ ಮನ್ಪುನಂಚಿನ ಒಂದು ಸಿನಿಮಾ ಈತ ಎನ್ನಂದತ್ತು ಎಲ್ಲ ಕುಡೋರಿ ಬತ್ತದ ನಾನೊಂದು ಸಾಧನೆ ಮಲ್ತಾಡ ಎಲ್ಲ ಯಾರೇನು ಫಾಲೋ ಅಲ್ಪ ಓಕೆ ఆయన ಸಿನಿಮಾ ಅಂದೇಟ್ ಆತನತ್ತ ಎಂಕಲ್ ಒಂಜಿ ರೆವೆನ್ಯೂ ಎಕ್ಸ್ಪೆಕ್ಟೇಷನ್ ಅಲ್ಪ ಒಪ್ಪುಂಡು ಸೊ ಒಂಜಿ ಬಿಸ್ನೆಸ್ ಪಾಯಿಂಟ್ ಆಫ್ ವ್ಯೂ ಅದನ್ನ ಇಂಡಸ್ಟ್ರಿ ಗ್ರೋ ಅಪ್ನ ಪಾಯಿಂಟ್ ಇಡು ಇಡೀ ಇಂಡಸ್ಟ್ರಿ ನಮ್ಮ ಒಟ್ಟಾದ ಇತ್ತಂದು ವರ್ಕೌಟ್ ಆವೊಂದು ಎನ್ನದಾಂಡ ತನ ಬರ್ಪುನ ಮಾತಾ ಸಿನಿಮಾಗಳ ಒಂಜಿ ಯಾನು ರಿಲೀಸ್ ಮನ್ಪುನಂತ 50% ಅಲ್ಲ ರಿಲೀಸ್ ಮಲ್ಪೊಲೆ ಈ ಜನ ನಮ್ಮ ಏತ್ ದಿನ ಒಂದು 10-16 ಥಿಯೇಟರ್ ರಿಲೀಸ್ ಮಲ್ತಿದ್ದು ಕಾಸು ದೆಪ್ಪಾರವು ನಿಜ ಸೊ ಮಸ್ತ್ ಖುಷಿ ಅಂಡಿ ಇರೋಡು ಪಾತಿರ್ದು ಒಂಜಿ ಕ್ವಶನ್ ಏನ ಪರ್ಸನಲಿ ಕೇಳಿಡುದೇನು ಇಡೀ ತುಳುನಾಡದ ಕುಲ್ ಖಾತ ಒಂದು ಪುನಃ ರೂಪೇಶ್ ಶೆಟ್ಟರ್ನ ಮದಿಮೆ ಏಪ ಬಹುಶಃ ಎಂಕಲ್ ಆತ ಅವು ಯಾನ್ ಏಪಲ್ ಎನ್ನು ಅದಾದಂದು ಗೊತ್ತು ಜನ ನಾವು ಪ್ಲಸ್ಸಾ ಮೈನಸಾ ವರ್ಕ್ದ ಒಂಜಿ ಒಂಜಿ ಮೋಕೆ ಉಂಡತೆ ಅತ್ತ ವರ್ಕ್ದ ಪಿರವು ಬೊಬ್ಬುನ ಫೋರ್ಸು ಆ ಟೈಮ್ ಕೋರ್ಪುನವು ಅತ್ತ ಮೂರನೇ ಒಂಜಿ ಕರೆನ ಏತೋ 2-3 ವಾರಾಡ ದಿಂಚಿ ನಮ್ಮ 4 ಗಂಟೆಗೆ ಜಪ್ಪುವ 5 ಗಂಟೆಗೆ ಜಪ್ಪುವ ಇನಿ ಅಂತೂ ನಾನು ಕಾಂಡ 7 ಗಂಟೆಗೆ ಕುಡ್ಲಕ್ಕೆ ಬೈದೀನಿ ನೈಟ್ ಟ್ರಾವೆಲ್ ಮಾಡ್ತಿದ್ದೆ ಒಂದು 7 ಗಂಟೆ ಜೊತೆ 2 ಮಂಡೆ ಲಕ್ಕಿ ಅಂತ 2 ಗಂಟೆದ ನಿದ್ರೆ ಬಟ್ ಅವುಲ ಮ್ಯಾಟ್ರ್ ಆಪುಜಿ ಹಿಂಗೆ ಬಿಕಾಸ್ ಸಿನಿಮಾ ಅತೆಲ್ಲ ನೀವು ಜಾತ್ರೆ ಲೆಕ್ಕ ಬಟ್ ಪರ್ಸ್ನಲ್ ಲೈಫ್ ಅಂತ ಬಂದಾಗ ಅವು ಹಿಂಗೆ ಗೊತ್ತುಜಿದ ಅದು ನಾವು ಆ ಒಂಜಿ ಆ ಇಂಪಾರ್ಟೆನ್ಸೇ ಕೊರ್ರೆ ಒಂದಿಜ್ಜಿ ಹಿಂಗೆ ಎನ್ನ ಒಂಜಿ ಪರ್ಸ್ನಲ್ ಲೈಫ್ ಉಂಡು ಐಕ್ ಒಂಚೂರು ಟೈಮ್ ಕೊರೋಡು ಒಂಚೂರು ತಿರ್ಗೋಡು ಒಂಚೂರು ಪರ್ಸ್ನಲ್ ರಿಲೇಷನ್ಸ್ ಬಿಲ್ಡ್ ಮಲ್ಪೋಡು ಅವು ತರಕೆ ಬರ್ಪುಜಿ ಸೊ ಮದ್ಮೇಲೆ ಇತ್ತ ತರೆಟ್ ಇಜ್ಜಿ ಏಜ್ ಡೆಫಿನೆಟ್ಲಿ ಜಾಸ್ತಿ ಒಂದು ಪೋಂದುಂಡು ಪಪ್ಪನ ಇಲ್ಲದಲ್ಲ ಉಂಡ ಪಾತೆರ ಕತೆ ಅದಲ್ಲ ಐತ ಬಗ್ಗೆ ಪಾತೆರ ಅದು ಪಪ್ಪ ಪಾತೆರ ಕತೆ ಡೆಫಿನೆಟ್ಲಿ ಉಂಡು ನಾನು 6 ಇಡೇ ಬರ್ಪುಜಿರ್ 6 ಅರ್ನ ಊರುಡೆ ಈಸ್ ವೆರಿ ಹ್ಯಾಪಿ ಅವಳು ಸೊ ನಮಕ್ಕಿಂತ ಅಂಚು ಬಾರ ನಮ್ಮ ವರ್ಕ್ ರಿಲೇಟೆಡ್ ನಮ್ಮ ಊರಿಗೆ ಪೋಪುಲಕ್ಕಿಜ್ಜಿ ನಮ್ಮ ತಿರುಗಾಟದ ಒಪ್ಪುವ
ಸೊ ಆರು ಅವ್ರು ಹ್ಯಾಪಿ ಇಲ್ಲಿರು ಕನೆಕ್ಷನ್ ಡೆಫಿನೆಟ್ಲಿ ಉಂಡು ಬಟ್ ಆರು ನಮ್ಮೊಟ್ಟಿಗೆ ಉಂತುನ ಸಿನಾರಿ ಹೆಜ್ಜಿತ್ತು ಸದ್ಯ ಅರೆಗೆ ಅವೇ ಸ್ವರ್ಗ ಆರೆ ನೀಡಲೆ 90 ರಡ್ಡು ದಿನ ಉಂತ ಇರ್ಬೋದು ನಾವು ಇತ್ತೆ ಅವೇ ಪಂಡರ್ ಬ್ರೋ 2 ಗಂಟೆ 3 ಗಂಟೆ ನಿದ್ರೆ ಒಂಜಿ ಸಲ ಎನ್ನುಜ ಒಂದು ಪೂರ ಮುಗಿ ನೆಡ್ದೋಕು ಒಂಜಿ ವೆಕೇಶನ್ಗೆ ಬೋದು ರಿಲೀಫ್ ಆವಡ್ ಮಾರೆ ಪಂಡದು ಬಹುಶಃ ಇರ್ನ ಎಕ್ಸಸೈಸ್ಗಳ ಟೈಮ್ ಕೊರಿಯರ್ ಒಂದಿಜ್ಜೆ ಆಲ್ಮೋಸ್ಟ್ ಒಂಜಿ ಎನ್ನ ಕಡೆ ಒಂಜಿ ತಿಂಗೋಲ ಎಂಕೆ ಬೇಜಾರು ಆಪುಂಡು ಒಂಜಿ ಡೈರೆಕ್ಟರ್ ಆದ ಮಲ್ಪುನವು 100% ಒಂದು ಕರೆಕ್ಟೇ ಆ್ಯಂಡ್ ಆ್ಯಸ್ ಅನ್ ಆ್ಯಕ್ಟರ್ ಯಾನ್ ಎನ್ನ ರುಟೀನ್ ದದ್ದುಂಡು ಅಯ್ಯನ ಕಂಪ್ಲೀಟ್ಲಿ ಮದತು ಬಿಡ್ತೆ ಆ್ಯಸ್ ಅನ್ ಆ್ಯಕ್ಟರ್ ಯಾನ್ ಒಂಜಿ ವರ್ಕೌಟ್ ಮಲ್ಪರ ಒಂದಿಜ್ಜು ಮಿನಿಮಮ್ ಒಂಜಿ ತಿಂಗೋಲ ಜಿಮ್ಮದ ಮೋನೆ ತೊಗೊಂಡೆ ಯಾನ್ ಮೋನೆಗೆ ಒಂಜಿ ಕ್ರೀಮ್ ಪೌಡರ್ ಹೆಂಗೆ ಒಂದಿಜ್ಜು ಬಿಕಾಸ್ ಮಾತ ಪ್ರೊಡಕ್ಷನ್ದ ರೆಸ್ಪಾನ್ಸಿಬಿಲಿಟಿ ಎನ್ನ ಮಿತ್ತುಂಡು ನಾನು ರೀಚ್ ಮಲ್ಪೋಡು ಅವಳು ಪೇಪರ್ ಆ್ಯಡ್ಸ್ ಪೋಡು ಮೂಲು ಫ್ಲೆಕ್ಸ್ ಪಾಡೋಡು ಮೂಲು ಇಂಟರ್ವ್ಯೂಸ್ ಕೊರೋಡು ಪ್ರೀಮಿಯರ್ಸ್ ಮಲ್ಪೋಡು ರಿಲೀಸ್ ದ ಪ್ಲಾನ್ ಮಲ್ಪೋಡು ಬಿಕಾಸ್ ಕೆಲವರು ಪನ್ಪೇರು ಹೀರೋ ಅದು ಪ್ಲೇ ಟೀಮ್ ಅಂತ ಅವು ಹಾಪು ಜಂಚ ಈ ಏತೆಟ್ಟು ಎಂಡಲ ಟೀಮ್ ಉಂಡು ಏತೆ ಟೀಮ್ ಮಲ್ತಿಲ್ಲ ಆ ಟೀಮ್ ಇಂಟ್ಲ ಅವ್ರು ಹೆಡ್ ಒಂಜಿ ಮಂಡ್ಯನೇ ಬಂದು ಬಿಡುತ್ತೆ ಸೊ ಯಾನ್ ಎಂಚಿನ ಎನ್ನೊಂದಿಲ್ಲ ಆ ಎನರ್ಜಿ ಆ ಫೋರ್ಸ್ ಅಕ್ಲಿಟ ಬರೋಡದೆ ಅವಾಗ ನಮ್ಮನೆ ಜಪ್ಪೋಡಾಬು ಸೊ ಐ ಆಮ್ ಹ್ಯಾಪಿ ಇದು ಸುನಿಲ್ ಅಣ್ಣೆ ಟ್ರೈಲರ್ ಲಾಂಚಿಗೆ ಬತ್ತು ಬಂದಿರಿ ಅತ್ತು ಮಾರ ಈ ಲೊಂಜಿ ಹೀರೋ ಮಾರ ಈತ ಮತ್ತು ದಯಮಂತಂದಿಲ್ಲ ಆಶ್ಚರ್ಯ ಉಂಡು ಓಲ್ ಗೊತ್ತುಂಡೆ ಆರೆಗ್ ಪುಷ್ಪದ ಮಿತ್ರದಂಜಿ ಫ್ಲವರ್ದು ಒಂದು ಆಪುಂಡು ಕ್ಯಾಮರಾ ಆನಂದ ಅಡಿದಕ್ಕನ ಒಂಜಿ ಕಡೆ ಇರ್ನ ಝೂಮ್ ಆಪುಂಡು ಇರ್ ನೆಲಟ್ ಇಂಚ ಮೊನೆ ಕಾರ್ಡ್ ಕೂಲ್ದಿಂಚ ಸೆಂಕೆ ದಿತ್ತಂದುಲ್ಲ ಯಾನ್ ಎನ್ನು ಮೇರ್ ದಯಗುಂದೇನು ಮಂತಂದುಲ್ಲ ಬಿಕಾಸ್ ದಾಯಗಂತಂದ ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ಪಂದಿನ ಅದು ಕ್ರೌಡ್ ಬತ್ತನಲ್ಪ ಅವ್ರು ಬೌನ್ಸರ್ಸ್ ಇರ್ತಾರೆ ಮಾತಾಡ್ಲಿತ್ತೀರಿ ಬಟ್ ಕ್ರೌಡು ಅವ್ರನ್ನ ಮಿತ್ತು ಬೂರೊಂದುಲ್ಲೇರು ಅಪ್ಪಗ ಯಾನವ್ಲು ಈರೊಂದು ಮನಸ್ಸು ಹೆಂಗೆ ತರಕ್ಕೆ ಬರ್ಬೋದು ಅವನು ಬೌನ್ಸರ್ಲ ಬೊರ್ಚಿಂದ ಬಂಡಾರತ್ತೆ ಬಿಕಾಸ್ ಅವು ಪಣ ಮೀಡಿಯಾದಾಗಲೇ ತೊಂದರೆ ಇರವಲ್ಲಿ ಒಂದು ವಿಷಯದ ಅದು ಯಾನು ಸುನಿಲ್ ಅಣ್ಣನ ಲೇಯ್ದೆ ಬ್ಯಾಂಗ್ಳೂರು ಆರನ್ನ ಮಿತ್ತು ಮೋಕೆಡ್ ಬೈದೇರಿ ಅವಳು ಯಾನು ಹೀರೋನ ಡೈರೆಕ್ಟರ್ ಅವ್ರು ಸೆಕೆಂಡ್ರಿ ಸುನಿಲ್ ಅಣ್ಣೆ ಸೇಫ್ ಆದ ಬರೋಡು ಸೇಫ್ ಆದ ಅವೇನ ಜವಾಬ್ದಾರಿ ಅವಲೇನು ಹೀರೋ ಬೌನ್ಸರ್ನ ಹಾಕೊಂಡು ತೂಪ ಇರತ್ತೆ ಈ ರೇಪಲ್ಲಿ ಇರ್ನ ಇಲ್ಲಡ ಒಂದು ಕಾರ್ಯಕ್ರಮ ಅನ್ನಾಗ ಈರ್ ಗೆಸ್ಟ್ ಯಾರ ಜೊತೆ ಈರ್ ಎದುರು ಪೋಡೆ ಒಂಚ ಹ್ಯಾಪಿ ಐಕ್ ಬಗವೇನ ತರೆಟ್ ಅವು ಹೀರೋ ಇಂಚಿನ ಪೋಡು ಬರೀ ಜನ ಬೋಡು ಆ ಕಾನ್ಸೆಪ್ಟ್ ಡಿಜ್ಜಾನ್ ಯಾನು ಬೈದಿನೇ ಆ್ಯಕ್ಟ್ರ್ ಯಾರ ಹೆಂಗೆ ಎಡ್ಡೆ ಆ್ಯಕ್ಟ್ರ್ ಅವಡು ಹೆಂಗೆ ಮಸ್ತ್ ಸಿನಿಮಾ ಅಲ್ಪೋಡು ಅವು ಯಾನು ಲೀಡ್ ಆ್ಯಕ್ಟ್ರ್ ಏನು ಹಿಡ್ದ ಹತ್ರ ಜನಗಳಂತ ಜಾಸ್ತಿ ಹೆಂಗೆ ಮೋಕೆ ಕೊರ್ಬೇರು ಸೊ ಆತೆ ಅವು ಖುಷಿ ಏಪಾಗಲ್ಲ ರೂಪೇಶ್ ಶೆಟ್ಟಿ ಇತ್ತೆ ಅಪ್ಕಮಿಂಗ್ ಏತು ಪ್ರಾಜೆಕ್ಟ್ಸ್ ಉಂಡು ಕೈ ಇತ್ತೆ ಸತ್ಯ ಪನೋಡು ನಾಂಡ ಯಾನು ಈ ಒಂಜಿ ಆಜಿ ತಿಂಗಳು ಎತ್ತೋ ಪ್ರಾಜೆಕ್ಟ್ ಬುಡಿಯ ಏತೊಂದು ಪಂಡ ಒಂಜಿ ಫೈನಲ್ ಆವೊಂದಿತ್ತಿನ ಒಂಜಿ ರಡ್ಡೆ ಎಡ್ಡ ಪ್ರಾಜೆಕ್ಟ್ ಹೆಂಗೆ ಮಲ್ಪರ ಆಯ್ತು ಒಂಜಿ ನೆಗೆಟಿವ್ ಶೇಡ್ ಬತ್ತು ನಂಗೆ ಅವು ಭಾರಿ ಇಷ್ಟ ಆದಿತ್ತು ನಂಗೆ ಒಂಜಿ ಮಲ್ಪೋಡು ಮಾರ ಕನ್ನಡ ಅವು ಮಲ್ಪರ ಆಯ್ತು ಬಿಕಾಸ್ ಅಕ್ಲಿ ಸೆಪ್ಟೆಂಬರ್ ಶೂಟ್ ಬೋಡಿತ್ತು ಒಂಜಿ ಪ್ರೊಡಕ್ಷನ್ ಹೌಸ್ದ ಒಂಜಿ ಎಡ್ಡೆ ಪ್ರೊಡಕ್ಷನ್ ಹೌಸ್ದಾನೆ ಒಂಜಿ ಮೂಜಿ ಜನ ಪ್ರಾಮಿನೆಂಟ್ ಹೀರೋನ ಕ್ಲುಪ್ಪನ ಒಂಜಿ ಆನ್ ಮಲ್ಪರತ್ತೆ ಅವಳು ಹೆಂಗೆ ಮಲ್ಪರ ಆಯ್ತು ಬಿಕಾಸ್ ಓಲ್ ಟೈಮ್ ಕೊರ್ಪೆ ಒಂಜಿ ವೆಬ್ ಸೀರೀಸ್ ಬತ್ತಂಡು ಅವಳು ಏನು ಓಕೆ ಅಂತ ಪಂಡದು ನೋ ಪಂಡೆ ಏನಾರು ಆಪಚ್ಚು ಸರ್ ಬೇಜಾರು ಅನ್ಪಚ್ಚು ಬಿಕಾಸ್ ಈ ಹೆಂಗೆ ಆಪಣು ಗೊತ್ತು ಇನ್ನೇನು ಕಮಿಟ್ಮೆಂಟ್ ಕೊರ್ಪೆ ರಾತ್ರಿ ಜಪ್ಪುನ ಟೆನ್ಷನ್ ಆಪ್ ನಾನು ಉಪ್ಪುನ ದಿನ ಮರ ದಿನ ಈ ದಿನ ಪ್ರೀಮಿಯರ್ಗೆ ಈ ದಿನ ಪೋಂಡ ಒಂದಕ್ಕೆ ಈತ್ ಲೆಸ್ ಅಂಡ್ ಈ ದಿನ ಒಪ್ಪುಂಡು ಈತ್ ವರ್ಕ್ ಉಂಡು ಏನು ಡೈರೆಕ್ಟರ್ MC ಬೈದನ್ ಕ್ರಿಕೆಟ್ದ ಅವಳ ಐತೆ ಸದ್ಯಕ್ಕೆ ಯಾರು ವೈಕ್ಲ ಫೋಕಸ್ ಮನ್ಪುಲ್ಲಕ್ಕೆಜ್ಜಿ ಆಣ ದಾದೆ ಗೊತ್ತಿಲ್ಲ ನಮ್ಮ ಲೈಫ್ ಐತೆ ಯಾನು ಮಸ್ತ್ ಸಿನಿಮಾಸ್ ಮಲ್ಲೆ ನಮ್ಮ ಕೈಟ್ ಒಂದು ಎಡ್ಡೆ ಪ್ರಾಡಕ್ಟ್ ಉಂಡು ಜನಕ್ಕೂ ಆಲ್ರೆಡಿ ಎಡ್ಡೆ ಸಪೋರ್ಟ್ ಮಲ್ತೊಂದು ಉಪ್ಪು ಪ್ರಾಡಕ್ಟ್ ಉಂಡು ದೇನಿ ಯಾನು 100% ಕೊರದು ಮುಗಿಪಂದೆ ದೇಕ್ 50 ಕೊರದು ಮೂಲ್ 50 ಮೂಲ್ ಅರ್ಧ ಕೊರೊಂಬತ್ತದು ಎಲ್ಲ ಯಾನು ಅಯ್ಯೋ ನಾನು ಮಾತಾಡ್ಬಿಡ್ತೀನಿ ನಾನೊಂದು ಎಡ್ಡೆಡ್ ಮುಗಿತದನ್ನ ಯಾವೊಂದು ಆಯರಬಲ್ಲೆ ಅದೇ ಇತ್ತ ಹಾರ್ಟ್ ಆ್ಯಂಡ್ ಸೋಲ್ ಕೊರದು ನಾನು ಮುಗಿಪುಗ ಜೈನ್ ಒಕ್ಕ ಇದು ಎಡ್ಡೆ ನಾಳೆ ನನ್ನ ನಸೀಬೆಡ್ಡೆ ಎತ್ತಂದ್ರೆ ಪಿರ ಬರುವ ಎಡ್ಡೆ ಪ್ರಾಜೆಕ್ಟ್ಸ್ ಮಸ್ತ್ ಖುಷಿ ಅಂಡ್ ಇರಡ ಪಾತಿರ್ದು ಇದು ಟೈಮ್ ಕೊರಿಯರ್ ಇದು ಬಿಸಿ ಶೆಡ್ಯೂಲ್ ಇಲ್ಲ ಪಾತಿರಿಯರ್ ಜೈ ಸಿನಿಮಾ 14ಕ್ಕೆ ಬಿಡುಗಡೆ ಆದನು ಮಸ್ತ್ ಎಡ್ಡೆ ಅವಡು ಇರ್ನ ನಿರ್ದೇಶನದ ಸಿನಿಮಾ ಬಹು ನಿರೀಕ್ಷಿತ ಸಿನಿಮಾ ಸರ್ಕಸ್ ಸಿನಿಮಾ ದಾಖಲೆ ಮಂದನ ಗಳಿಕೆ ಮಂತಂಡ ಐದಲ ಕಮ್ಮಿ ಸಮಯ ಅವ್ಳು 7 ದಿನ ಟಾತಿನ ಮೂಲ 5ನೇ ದಿನ ಟಾವಡು ಬಂದು ಮಲ್ಲ ಶುಭ ಹಾರೈಕೆ ಕೊರೋದು ಥ್ಯಾಂಕ್ ಯು ಸೂರಜ್ ಭಾಯ್ ಥ್ಯಾಂಕ್ಸ್ ಲಾಟ್ ಸೊ ಇರ್ನ ಬಗ್ಗೆ ನೀದಾಲ ನಾನು ನೀರು ಒಂಜಿ ನಮ್ಮ ಓನ್ ಬ್ರದರ್ ಇತ್ತಿಲ್ಲಕ ಸೊ ಯಾನ್ ಐಕೆ ತುಳುತ ಪ್ರಮೋಷನ್ ಅಂತ ಬಂದಾಗ ಯಾನ್ ಈರೆಗೆ ದಾಲ ಪನ್ಪುನೇ ಇಜ್ಜಿ ಇರ್ನ ನಾನು ಪಂದು ಬಿಡ್ಪೆ ಮಾತ್ರ ಪಿಕ್ಚರ್ ಇಂಜೆಂಚುಂಡು ಇರ್ನ ಜವಾಬ್ದಾರಿ ಅವು ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಸ್ವಾರ್ಥವಾದ ಒಂಜಿ ಮಾತಾ ಸಿನಿಮಾಗ್ಲು ಎಡ್ಡೆ ಆವಡೊಂದು ಇರು ಸಪೋರ್ಟ್ ಮಲ್ಪರು ಸೊ ಜೈ ಹಿಟ್ ಆಂಡಲ್ಲ ಐಟ್ ಒಂಜಿ ಕಂಟ್ರಿಬ್ಯೂಷನ್ ಮಲ್ಲ ಕಂಟ್ರಿಬ್ಯೂಷನ್ ಇರ್ನಲ್ಲ ಥ್ಯಾಂಕ್ ಯು ಸೊ ಮಚ್